हरे कृष्ण हरे मातेरे हरे कृष्ण कृष्ण हरे कृष्ण हरे कृष्ण हरे कृष्ण हरे कृष्णा मातरेग्ला हरे कृष्णवे हरे कृष्ण प्रभु जी। हरे कृष्णा ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರಿಗ್ಲ ಹರೇ ಕೃಷ್ಣವೇ ನಮ್ಮ ಇನ್ನಿತ ಭಾಗವತಂ ಕ್ಲಾಸ್ ಅನ್ನ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮಾಡ್ತುವ ओम नमो ओम नमो भगवते भगवते वासुदेवाय। ओम नमो भगवते ओम नमो भगवते वासुदेवाय। वासुदेवाय। ಓಂ ओम नमो ओम नमो भगवते भगवते वासुदेवाय। वासुदेवाय। नारायण नारायण नमस्कृत्य ನರಂ ಚೈವ नरं ದೇವ ಸರಸ್ವತಿ ಸಂ देवीं सरस्वतीं व्यासं ತಥೋ ಜಯ ततो जयामुदीरये ಅಷ್ಟ भद्रेषु नष्टप्रायेषु भद्रेषु ನಿತ್ಯಂ ಭಾಗವತ ಸೇವಯ नित्यं भागवत सेवया वय ಭಗವತಿ ಉತ್ತಮ ಶ್ಲೋಕೆ भगवते उत्तम श्लोके ಭಕ್ತಿರ್ಭವತು ನೈಷ್ಠಿಕೆ भगवती नैष्ठिके। ಹರೇ ಕೃಷ್ಣವೇ ಹರೇ ಕೃಷ್ಣ ಮಾತೆರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ವೆಂಚನಮ್ಮ ಅಷ್ಟಾದಶ ಪುರಾಣಲೆಡು ಒಂಜಾಯಿನ ಅದೇ ಪುರಾಣ ಸುಮಾರು ಉಂಡು ಅಂಚದ ಇಟ್ಟು ಶ್ರೇಷ್ಠವಾಯಿನ ಪುರಾಣ ಪಂಡ ಶ್ರೀಮದ್ ಭಾಗವತಂ ಅಂಚದ ಇದೇನ ಕೀನೋಡೆಗೆ ಅವೇ ಕಲಿಯುಗದ ಭಗವದ್ಗೀತೆ ಶ್ರೀಮದ್ ಭಾಗವತಂ ಇಟ್ಸ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಅವೇ ಅಂಚದ ಇದನ್ನ ನಮ್ಮ ಕೇಂಡ ನಮ್ಮ ಅಂತಃಕರಣ ಶುದ್ಧಿಯಾಪುಣು ಅವೇ ಅಂಚದ ಶ್ರೀಮದ್ ಭಾಗವತಂದ ಮೂಜನೇ ಸ್ಕಂದದ ನಮ್ಮ 28ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭಕ್ತಿ ಸೇವೆದ ನಿರ್ವಹಣೆ ಕಪಿಲ ಭಗವಂತ ಉಪದೇಶ ಮಂತರ್ ಪಂಡೊಂದು ಈ ಸೆಕ್ಷನ್ ಕಪಿಲ ಸಾಂಖ್ಯ ಅಂದವೆ ಭಾಗವತಂ ಪಂಡ ಪೂರ ಪುರಾಣಡ್ಲ ಶ್ರೇಷ್ಠವಾಯಿನ ఆయన మస్తు పురాణాలు ఒత్తు కొడుతూ నమకు పనుపుండు అంచది యాపల కేనోడు అంచది కేండ పున ಇದನ್ನ ನಮ್ಮ ಸ್ವೀಕಾರ ಮಂತುಜಿಂಡ ಏರು ಭಾಗವತಂ ಹರಿನಾಮನೇ ಸ್ವೀಕಾರ ಮನ್ಪುಜರು ಅಕಲ ಜೀವನಡು ದುಃಖ ಉಪ್ಪುಣಿಗೆ ಅವೇ ಶಿವಪುರಾಣಡು ಶಿವನೇ ಪಾರ್ವತಿಗೆ ಪನ್ಪೇರು ಅಂಚದು ಈ ವಿಭಾಗ ಎಂಚಿನೊಂಡು ನಮಗೆ ತೂವೊಂದುಲ್ಲ ಪಣೊಂದು ಕಪಿಲ ಸಾಂಖ್ಯ ಅಂದು ಅಂಚ ಸಾಂಖ್ಯ ಯೋಗದ ಬಗ್ಗೆ ಕಪಿಲ ಭಗವಂತ ಏರು ಪಂಡಾರ ಸಾಕ್ಷಾತ್ ಭಗವಂತನೇ ಅವತಾರ ಕೃಷ್ಣನ ಅವತಾರ ಭಗವಂತನೇ ದೇವಹೂತಿ ಕರ್ದಮನ ಮಗೆಯಾದ ಬೈದನೆ ಉಪದೇಶ ಮನ್ಪೆರೆಗೆ ಅಂಚದು ಆರ್ನ ಅಮ್ಮಗ ಮುಲ್ಪ ನಮಗ ಮಾತೆರೆಗೆಲ್ಲ ತೋಜುನಿ ಪಿಕ್ಚರ್ ತೂನಾನೆ ಮಾತೆಲ್ಲ ಅರ್ಥ ಮಂತು ನೋಡವೆ ಅಂಚದು ಆರ್ನ ಅಮ್ಮ ಪ್ರಶ್ನೆಗೆ ಏನೊಂದುಲ್ಲೇರು ಅದೇ ಪಣ ಇಂಕ ಜೀವನದ ತೃಪ್ತಿ ಪನ್ಪುನ ತಿಕ್ಕೊಂದಿಜ್ಜಿ ಎತ್ತು ಭೌತಿಕ ಸುಖ ಭೋಗನ ಅನುಭವಿಸಲ್ಲ ತೃಪ್ತಿ ಪನ್ಪುನೆ ತಿಕ್ಕೊಂದಿಜ್ಜಿ ಆ ತೃಪ್ತಿ ಇಂಚ ತಿಕ್ಕೊಂದ ಈ ಕಪಿಲ ಭಗವಂತ ಪನ್ಪುನೆ ಭಗವಂತನ ಭಕ್ತಿ ಮನ್ಪುನೆರ್ದೆ ನಮಕ್ ತೃಪ್ತಿ ತಿಕ್ಕೊಂಡು ಇಜಿಂದ ಬೇತ ವೇಡ್ದಲ ಮುಲ್ಪ ತೃಪ್ತಿ ಪನ್ಪುನ ತಿಕ್ಕುಜಿನ್ ಅವೇ ಇನ್ ಬಾರಿ ಪೊಲ್ಲುಟ್ ಪನ್ಪುರ ನೆಟ್ ಪಂಡ ಈ ಅಧ್ಯಾಯ ನಮ್ಮ ಸುಮಾರು ವಿಷಯ ಕಲ್ತ ಪಂಡ ನಮ್ಮ ಪೂರ ಪಂಡ ಮಸ್ತ್ ರಹಸ್ಯವಾಯಿನ ಪಂಡ
ಬಂಧನದ ಇಂಚ ಪಿದೈ ಬರ್ಪುನೆ ಅದೇ ಆ ವಿಷಯನ್ ಪೂರ ತೆರಿಪಾವೇರ ಭಕ್ತರ್ನ ಸಂಗಮ ಅನ್ಪೋಡು. ಇಂಚಿನ ಭಕ್ತರ್ನ ಸಂಗಮ ಅನ್ಪೋಡು ಆ ಭಕ್ತರು ಪನ್ಪನ ಮಾಕಲ್ನ ಲಕ್ಷಣ ಇಂಚಿನ ಏರೆನ್ ನಮ್ಮ ಭಕ್ತರು ಪಣದು ತೆರಿಯುನೊಲಿ ಆ ವಿಷಯನ್ ಪೂರ ಪನೊಂದ್ ಪೋಪೇರ ಕಪಿಲ ಭಗವಂತ ಅಂಚೆನೆ ಐಟ್ ನಮ್ಮ ಈ ಅಧ್ಯಾಯಡ್ ಪಂಡ ಸುರುತ 16 ಶ್ಲೋಕ ಕಂಪ್ಲೀಟ್ ಮಂದ ಐಟ್ ಅಷ್ಟಾಂಗ ಯೋಗದ ವಿಷಯ ಪಂಡೇರು. ಅದೇ ಯಮ ನಿಯಮ ಆಸನ ಪ್ರಾಣಾಯಾಮ ಪ್ರತ್ಯಾಹಾರ ಧಾರಣ ಧ್ಯಾನ ಸಮಾಧಿ ಅಂಚದಿತ್ತೆ ಧಾರಣೆಗೋಸ್ಕರ ಭಗವಂತನ ರೂಪದ ವರ್ಣನೆ ಮನ್ಪೇರು. ಭಗವಂತ ಎಂಚ ಉಲ್ಲೇರು ಅದೇ ಇಟ್ ನಮ್ಮ 14ನೇ ಶ್ಲೋಕ ಮುಟ್ಟ ತೂತ ಇನ್ನಿತ ಕ್ಲಾಸ್ ನಮ್ಮ 17 ಮಾಬೆ ಈ 2 ಶ್ಲೋಕದ ವಿಷಯ ನಮ್ಮ ಇನ್ನಿತ ಕ್ಲಾಸ್ ಚರ್ಚೆ ಮನ್ಪುಗ ಏನು ಮಾತೆರೆಲ್ಲ ಮೂಜು ಸರಿ ಶ್ಲೋಕ ಪನ್ಪೆ ಬೊಕ ಮಾತೆರೆಲ್ಲ ಅನ್ಮಿಟ್ ಮನ್ಪೇವೆ. ಹರೇ ಕೃಷ್ಣ ಅಂಚದ ನಮ್ಮ ಒಂಜಿ ಶ್ಲೋಕ ಪಂಡ ಏತ್ ಭಾಗವತ ಮಾತು ಶ್ರೇಷ್ಠವಾಯಿನ ಗ್ರಂಥ ಪಂಡ ಒಂಜಿ ಪದಟ್ಲ ನಮಕ್ ಶ್ರದ್ಧೆ ಬೋಡು ಅವೇ ಪಂಡ ಏತ್ ಪನ್ಪೇರ್ ಪಂಡ ಬೇತೆ ಪುರಾಣಡು ಒಂಜಿ ಶ್ಲೋಕದ ಕಾಲು ಪಾದ ಅಂದು ಪನ್ಪೇರು. ಆ ಪಾದ ನೇರಾಂಡಲ ಪಂಡನೆ ಅವ್ಗೆ ಅವೇ ಅಕ್ಲಿ ಸಂಸಾರ ಬಂಧನಡ್ದು ಬಿಡುಗಡೆ ಆಪೇರು. ಪಣ ಭಾಗವತಂ ಗಾತು ಶಕ್ತಿ ಉಂಡು. ಈ ಭಾಗವತಂ ಪಂಡ ಕಲಿಯುಗಡು ಸಾಕ್ಷಾತ್ ದೇವೇರ್ ನಮಕ್ ದೇವೇರ್ನ ಪರಿಚಯ ಆವಡ ದೇವೇರ್ ಏರು ಪಂಡ ತೆರಿಯೋನಡ ಭಾಗವತಂ ತೋರು ಅಂಚನೆ ನಮಗ ದೇವೇರ್ನ ಪರಿಚಯ ಆಪುನ ಈಜಿನ ಪರಿಚಯ ಆಪುಜದೆ ದೇವೇರು ಒಲ್ಲೇರು ದೇವರಿಜ್ಜರು ಅದೇ ಅಂಚ ನಮ್ಮ ಪ್ರತಿ ಕ್ಷಣಲ ದೇವರನ್ ತೂಲಿ ಭಾಗವತದ ಆಶ್ರಯಗೆ ತುಂಡ ಪ್ರತಿಯೊಂಜೆಟ್ಲ ನಮಗ ದೇವರು ತುಪ್ಪೇರು ತೋಜುವರವೇ ಪ್ರತಿಯೊಂಜೆಟ್ಲ ನಮ್ಮ ಒಟ್ಟಿಗೆನೆ ಒಪ್ಪೇರು ಅವೇ ಇದನ್ನು ಪನ್ಪೇರ್ಲ ಪದ್ಮಪುರಾಣ ಸ್ಕಂದ ಪುರಾಣ ಬಾರಿ ಸ್ಪಷ್ಟವಾದ ಪನ್ಪುಂಡು ಅಲ್ಪ ಭಾಗವತ ಆಪುಂಡು ಅಲ್ಪ ಪೂರ ಉದ್ಧವ ನಾರದ ಪಾರಾಶರ ಮುನಿ ವೇದವ್ಯಾಸರು ಬ್ರಹ್ಮಾಜಿ ಶಿವಜಿ ಮಾತೆಲ್ಲ ಬತ್ತು ಸೇರ್ವೇರಿ ಸ್ವಲ್ಪ ಭಾಗವತ ಕಥೆ ಆಪುಂಡು ಅವೇ ಅಂಚ ಶ್ಲೋಕ 17 ನೆಟ್ಟದಾದ ಪನ್ಪೇರ್ ಅವೇ ಇನ್ನಮ್ಮ ತೆರಿಯೋನ್ಗ ಹರೇ ಕೃಷ್ಣ. ಅಪಿಚ್ಚ ದರ್ಶನಂ ಶಶ್ವತ್ ಸರ್ವಲೋಕಾನಮಕೃತಂ ಸಂತಂ ಕಿಶೋರಿ ಭೃತ್ಯ ಅನುಗ್ರಹ ಕಾತರಂ. ನಾನು 2 ಸರಿ ಪನ್ಪೆ ಬೊಕ ಮಾತೆಲ್ಲ ರಿಪೀಟ್ ಮನ್ಪೊಡವೆ ಶ್ಲೋಕ ದಯಪಣ ಭಾಗವತಡೆ ಪಂತೇರು ಅದೇ ಭಾಗವತ ಇಂಚಿನಗೆ ಪಣ ಅಮಲ ಪುರಾಣ ಪಣ ಅಮಲ ಪಣ 10 ಪ್ಯೂರು ಅದೇ ಮಲ ಪಂಡ ಗಲೀಜಿನ್ ಅಮಲ ಪಂಡ ಮಲ ಇಜ್ಜನ್ನ ಅಂತ 10 ಪ್ಯೂರ್ ಅಮಲಂ ಪುರಾಣ ಒಂದು ಪಂಪೇರು. ಶ್ರೀಮದ್ ಭಾಗವತಂ ಪುರಾಣಂ ಅಮಲಂ ಪಣ ಪ್ಯೂರೆಸ್ಟ್ ಆಯ್ನ ಪುರಾಣ ಶ್ರೀಮದ್ ಭಾಗವತಂ ಪಣ ವಿಶೇಷವಾದ ಭಕ್ತಿದ ವಿಷಯ ತೆರಿಪಾದ ಕೊರ್ಪುಣು ಬೊಕ್ಕ ಯದ್ ವೈಷ್ಣವನಾಂ ಪ್ರಿಯಂ ನು ವೈಷ್ಣವೇರ ಇರುಳ್ಳೇರು ಕೃಷ್ಣನ ಭಕ್ತರೇ ಇರುಳ್ಳೇರು ಅಕ್ಲಿಗೆ ಮಸ್ತ್ ಇಷ್ಟವಾಯಿನ ಪುರಾಣ ಅಂಚದ ಪಣ ಇದೇನು ಯದ್ ವೈಷ್ಣವನಾಂ ಪ್ರಿಯಂ ವಿಷ್ಣು ಭಕ್ತರಿಗೂ ಮಸ್ತ್ ಪ್ರಿಯ ಪಂಡ ಪ್ರಾಣರ್ದಲ ಪ್ರಿಯಗೆ ಅವೇ ಅಂಚಿನ ಒಂಜಿ ಗ್ರಂಥ ಶ್ರೀಮದ್ ಭಾಗವತಂ ಅಂಚದು ಪಂಡ ಇಂದು ಪರಮಹಂಸರ್ನ ಇದನ್ನು ವರ್ಣನೆ ಮಾಡ್ತೀನಿ. ಯಸ್ಮಿನ್ ಪರಮಹಂಸ್ಯಮೇಕಮಮಲಂ ಜ್ಞಾನಂ ಪರಂ ಗೀಯತೆ ಪಂಡ ಈ ಜ್ಞಾನ ನಮ್ಮನ್ನ ಆತ್ತು ಪ್ಯೂರಿಫೈ ಮನ್ಪುಂಡು ಅವೇ ಆತ್ತು ಶುದ್ಧ ಮನ್ಪುಂಡು ಇದು ನೀರು ಕೇನ್ ಬೇರು ಪನ್ಪೇರು ನೆತ್ತ ವಿಷಯ ಉಳ್ ಚರ್ಚೆ ಆಪುಂಡು ಅಲ್ಪ ನಮ್ಮ ಶುದ್ಧಾಪ ಅವೇ ಅಂಚದು ಇದೇ ನಮ್ಮ ಅರ್ಥ ಮಂತೊಂದು ಅಂಚದು ಶುಣ್ವನ್ ಪಟನ್ ವಿಚಾರಣ ಪರೋ ಇರು ಭಾಗವತನು ಶುಣ್ವನ್ ಪಂಡ ಕೇನ್ವೇರು ಅಂಚೆನೆ ಪಠನ್ ಪಂಡ ಇರು ಪಠನ ಮನ್ಪೇರು ವಿಚಾರಣ ಪರೋ ಇತ್ತ ಚರ್ಚೆ ಆಪುಂಡು ಪಂಡ ಅಕ್ಲಿಗೆ ದೇವೇಡ ಭಕ್ತಿ ಬತ್ತದ ಅಕ್ಲು ಸಂಪೂರ್ಣವಾದ ಈ ಸಂಸಾರ ಬಂಧನದ್ದು ಬಿಡುಗಡೆ ಹಾಕ್ಯಾರು ಆತ ಪೊರ್ಲುಟ್ ಪನ್ಪೇರು ಅವೇ ಪಣ ಭಾಗವತಂ ಒಂಜಿ ವ್ಯಕ್ತಿನ ಆತಂದು ಮನ್ಪುಣ ಆತ ಶುದ್ಧ ಮನ್ಪುಣ್ ಆತ ಶ್ರೇಷ್ಠವಾಯಿನ ಗ್ರಂಥ ಶ್ರೀಮದ್ ಭಾಗವತಂ ಅದೇ ನಮ್ಮ ಏತ್ತು ಧ್ಯಾನ ಕೊರ್ದು ಶ್ರದ್ಧಾ ಭಕ್ತಿ ಕೇನುವ ಆತ ಎಡ್ಡೆ ಅವೇ ಅಂಚ ಕೇನೋಡೆ ನಮ್ಮ ಏನು ಮಿಸ್ ಮನ್ಪೇರಿ ದೇವೇರ್ನ ವಿಷಯನವೇ
ಕೇನ್ ನಾತೆ ಇಡ್ಡೆ ನಮ್ಮ ಪೂರ ನಮ್ಮ ಸುಮಾರು ಗೊಂದಲ ದೂರ ಜೀವನ ಅವೇ ಇನ್ನು ಭಾಗವತಡೆ ಪನ್ಪೇರು ಪಂಡ ಓವರ್ ಅಟ್ಯಾಚ್ಮೆಂಟ್ ಪೋಪುಂಡು ಭಿದ್ಯತೆ ಹೃದಯ ಗ್ರಂಥಿ ಚಿಂದ್ಯಂತೆ ಸರ್ವ ಸಂಶಯ ಪೂರ ಚೂರು ಚೂರಾದು ಪೋಪುಂಡು ಅವೇ ಅಂಚದ ಈ ಶ್ಲೋಕ ನಮ್ಮ ಪಠನ ಮನ್ಪುಗ ಅವೇ 2 ಸರಿ ಪನ್ಪೆ ಬೊಕ್ಕನಿಕ್ಲು ಮಾತೆಲ್ಲ ರಿಪೀಟ್ ಮನ್ಪೊಡವೆ ಮಾತೆಡ್ಲೆ ಪನ್ಪನೆ ಏರ್ ಮಾತ ಭಾಗವತಂ ಕ್ಲಾಸ್ ಬರ್ಪಾರ ಅಗ್ಲು ಮಾತೆಲ್ಲ ಶ್ಲೋಕ ರಿಪೀಟ್ ಮನ್ಪೊಡವೆ ಪನ್ಪೆ ಕೇಳಲೆ ಬೊಕ್ಕ ರಿಪೀಟ್ ಮನ್ಪೆ ಅಪಿಚ್ಚ ದರ್ಶನಂ ಶಶ್ವತ್ ಸರ್ವಲೋಕಾನಮಕೃತಂ ಸಂತಂ ವಾಯಸಿ ಕಿಶೋರೇ ಭೃತ್ಯಾ ಅನುಗ್ರಹ ಕಾತರಂ ಅಪಿಚ್ಚ ದರ್ಶನಂ ಶಶ್ವತ್ ಸರ್ವಲೋಕಾನಮಕೃತಂ ಸಂತಂ ವಾಯಸಿ ಕಿಶೋರೇ ಭೃತ್ಯಾ ಅನುಗ್ರಹ ಕಾತರಂ ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ. ಹರೇ ಕೃಷ್ಣ. ದರ್ಶನಂ ಸತ್ವಾ ಸರ್ವಲೋಕಾನಮಕೃತಂ ಸಂತಂ ವಯಸಿ ಕೈಶೋರೇ ಭೃತ್ಯಾನುಗ್ರಹ ಕಾತರಂ ದರ್ಶನಂ ಸ್ವನುಗ್ರಹ ದರ್ಶನಂ ಸರ್ವಲೋಕಾನಮಕೃತಂ ವಯಸಿ ಕೈಶೋರೇ ಅನುಗ್ರಹ ಕಾತರಂ. ಅಪಿಚ್ಚ ದರ್ಶನಂ ಶಶ್ವತ್ ಸರ್ವಲೋಕಾನಮಕೃತಂ ಸಂತಂ ವಯಸಿ ಕಿಶೋರೇ ಭೃತ್ಯಾ ಅನುಗ್ರಹ ಕಾತರಂ. ಅಪಿಚ್ಚ ದರ್ಶನಂ ಪಂಡ ತುಯ್ಯರೆ ಅತಿ ಸುಂದರ ಆದಿಪ್ಪುನ ಪಂಡ ಭಗವಂತ ಆತು ಪೊರ್ಲು ಅವೇ ಭಗವಂತನ್ ತೂಂಡ ವ್ಯಕ್ತಿಗೆ ಬೊಕ ದಾಲ ತೋಜಿಗೆ ಕಣ್ಣು ನಮಗ್ ಗೊತ್ತಿಜ್ಜಿ ಅಂಚದ್ ನಮಕ್ ಐತ ಟೇಸ್ಟ್ ಇಜ್ಜಿ ಅವೇ ಅಂಡ ರಾಮಾಯಣಡ್ ವರ್ಣನೆ ಬರ್ಪುಂಡು ತುಲೆ ರಾಮಾಯಣಡ್ ಏರು ಪಂಡ ಅರಣ್ಯಕಾಂಡ ರಾಮಾಯಣಡ್ ಏಲ್ ಕಾಂಡ ಉಂಡು ನಮಗ್ ಗೊತ್ತುಂಡು ಅಂಚದ್ ಅರಣ್ಯಕಾಂಡಡ್ ವರ್ಣನೆ ಬರ್ಪುಂಡು ಪಂಡ ದಂಡಕಾರಣ್ಯ ಅತೆ ದಂಡಕಾರಣ್ಯಗ್ ರಾಮಚಂದ್ರ ಭಗವಂತ ಪೋಪಾರು ಹೋದಾನಾಗ ರಾಮಚಂದ್ರ ಭಗವಂತ ನಡ್ತೊಂದು ಪೋನಾಗ ಋಷಿ ನಕ್ಲಾರೇನ್ ತೂಪೆರಿಗೆ ಋಷಿ ನಕ್ಲಿಗೆ ತೂದು ಪಂಡ ಏತ್ತು ಒಂದ್ವಾಪುಣ ಪಂಡ ತುಲೆ ಅಕ್ಲು ಶರೀರದ ಪ್ಲಾಟ್ಫಾರಮ್ ಇಜ್ಜೇರು ಅಕ್ಲು ಐತ ಪ್ಲಾಟ್ಫಾರಮ್ ಇಡಲೇರು ಪನ್ನೆ ಚಾಟ್ ಬಾಕ್ಸ್ ಇಡು ಋಷಿ ಮುನ್ನಕ್ಲು ಆ ಪ್ಲಾಟ್ಫಾರಮ್ ಇಡಲೇರು ನಮೈತೆ ಶರೀರದ ಪ್ಲಾಟ್ಫಾರಮ್ ಇಡಲ್ಲ ಋಷಿ ಮುನ್ನಕ್ಲು ಆ ಪ್ಲಾಟ್ಫಾರಮ್ ಇಡಲೇರು ಆತ್ಮದ ಪ್ಲಾಟ್ಫಾರಮ್ ಇಡಲೇರು ಅವೇ ಆತ್ಮದ ಪ್ಲಾಟ್ಫಾರಮ್ ಇತ್ತಂದಲ್ಲ ಅಕ್ಲು ರಾಮಚಂದ್ರ ಭಗವಂತನ್ ತೂದುಂಡತೆ ಅಕ್ಲ ಪನ್ಪರು ಭಗವಂತ ಇಂಕ್ಲು ಈರ್ನ ಬೊಡೆದಿ ಆವಡು ಪಂಡದುಲ್ಲ ಅಂದ್ ಇಂಕ್ಲು ಈರ್ನ ಬೊಡೆದಿ ಆವಡುಂದಲ್ಲ ಪನ್ಪೇರು ಐಕ್ ಪಂಡ ಭಗವಂತ ಪನ್ಪೇರು ಋಷಿನಕ್ಲೆಗ್ ಪಂಡ ಯಾನಿತ್ತೆ ಏಕಪತ್ನಿ ವ್ರತ ಟುಲ್ಲೆ ಪಂಡ ಈ ಇತ್ತೆ ಅವತಾರಡು ಏನ್ ರಾಮಚಂದ್ರ ಅದು ಬೈದೈತೆ ಅಂಚದ್ ಯಾನಿತ್ತೆ ಉರ್ತಿನೇ ಪತ್ನಿ ಆದ ಸ್ವೀಕಾರ ಮನ್ಪನೆ ಅಂಚದ್ ಇತ್ತೆ ನಿಕ್ಲ ಇಚ್ಛೆನ ಹೆಂಗ ಪೂರ್ತಿ ಮನ್ಪರ ದೇವರ್ ನಮ್ ಇಂಚಿನ ಇಚ್ಛೆ ಮನ್ಕಲ ಪೂರ್ತಿ ಮನ್ಪರವೆ ಆರ್ನೊಟ್ಟಿಗೆ ಆರ್ನ ಇಂಚಿನ ಆವಡ್ ಮಂಡಲ ಆರು ಪೂರ್ತಿ ಮನ್ಪೇರು ಭಗವಂತ ಪಂಡ ಇದನ್ನ ಯಮರಾಜರು ಕಥಾ ಉಪನಿಷತ್ ಪನ್ಪೇರು ಏಕೋ ಬಹುನಾ ಯೋ ವಿದದಾತಿ ಕಾಮಾನ್ ಆರು ಉರಿಯೇನೆ ನಮ್ಮ ಪೂರ ಇಚ್ಛೆಲ್ಲ ಪೂರ್ತಿ ಮನ್ಪುನಾರಿಗೆ ಇರು ಭಗವಂತ ಪಂಡ ಅಂತೊಂದು ಎಲ್ಲರು ಪಂಡ ಇತ್ತ ಜನ್ಮ ಜನ್ಮಾಂತರಡು ಉಂಡತೆ ನಮ್ಮ ಪೂರ ಇಚ್ಛೆ ನೇರು ಭಗವಂತ ಪೂರ್ತಿ ಮಂತೊಂದು ಇಲ್ಲೇರ ನಮಗ್ ಗೊತ್ತಾ ಒಂದು ಇಚ್ಛೆ ಅವೇ ಅಂಚದು ಈಶಾವಾಸ್ಯ ಉಪನಿಷತ್ತದ ಏನ್ಮನೆ ಮಂತ್ರ ನಮ್ಮ ತೂಂಡ ನಮಗೊಂದು ಸ್ಪಷ್ಟ ಆಪುಂಡು ಐಟ್ಲ ಪನ್ಪೇರು ಸಪರ್ಯಗಾ ಚುಕ್ರಮಕಾಯನಂ ಅವ್ರಣಂ ಅಶ್ನಾವಿರಂ ಶುದ್ಧಮ ಪಾಪ ವಿದ್ಧಮ
ಕವಿರ್ಮನೀಷಿ ಪರಿಭೂ ಸ್ವಯಂಭೂರ್ ಯಾತ್ಯ ತೋ ಅರ್ಥಾನ್ ವ್ಯದದ ಶಾಶ್ವತೇಭ್ಯ ಸಮಾಭ್ಯ. ಲಾಸ್ಟ್ ಪನ್ಪೇರ ಭಗವಂತ ನಮ್ಮ ಅನಂತ ಕಾಲರ್ದಿಂಚ ನಮ್ಮ ಇಚ್ಛೆನ್ ಪೂರ್ತಿ ಮನ್ತೊಂದೇ ಇಲ್ಲೇರಿ. ನಮ್ಮ ಪೂರ ಇಂಚಿನ ಡಿಸೈರ್ ಮನ್ಪು ಉಂಡತೆ ಅಯ್ನ್ ಪೂರ ದೇವರ ಇಚ್ಛೆನ್ ಪೂರ್ತಿ ಮನ್ಪರ ಅಂಡ ನಮಗ್ ಗೊತ್ತುಜಿ ನಮ್ಮ ದಾದ ಇಚ್ಛೆ ಮನ್ಪೋಡು ಅತೆ ನಮ್ಮ ದೇವರ ನಾಳೆ ಪೋದು ಇಂಕ್ ಗಾಡಿ ಕೊರ್ಲೆ ಬಂಗ್ಲೆ ಕೊರ್ಲೆ ಅವು ಕೊರ್ಲೆ ಎಂದು ಕೊರ್ಲೆ ಇದಕ್ಕೇನು ನಾವು ಗೊತ್ತುಜಿ ದಾದಕ್ಕೇನೋಡು ಅತೆ ಒಂಜಿ ಸ್ಟೋರಿ ಬರ್ಪುಂಡು. ಅತೆ ಒಂಜಿ ಮಾತಾಜಿ ಪಂಡ ಕಾಡಡು ಪೋಂದಿತ್ತೆರಿಗೆ ಕಣಕದ ಕಟ್ಟ ತುಂಬೊಂದು ಅಂಚದ ಕನಕದ ಕಟ್ಟ ತೀರ್ತು ಊರ್ನಿಗೆ ದೇವರೇನ್ ಲೆತ್ತರಿಗೆ ಭಗವಂತ ಭಗವಂತ ಬತ್ತರಿಗೆ ಭಗವಂತ ಬತ್ತನ ದಾದಕ್ಕೆ ಏನು ಗೊತ್ತುಂಡೆ ಈ ಕನಕದ ಕಟ್ಟನವ್ರನ್ನ ತರಕದಿಲ್ಲ ಅಂಚದೆ ಭಗವಂತ ತಿಕ್ಕಿನ ದಾದಕ್ಕೆ ನೋಡು ಅಂಚ ನಾವ್ ಅಂಚ ಇಲ್ಲಿಲ್ಲ ಪ್ರಾಬ್ಲಮ್ನ ವಿಷಯನೇ ನಮ್ಮ ದೇವಡಕ್ಕೇನು ನಮ್ಮ ಅವಸ್ಥೆ ಇಂಚಿನ ಉಂಡು ಇತ್ತ ಅಂಚ ಉಂಟು ಅವೇ ಅಂಚದ್ದು ನಾವು ಗೊತ್ತಿಜ್ಜಿ ಅಂಚ ದೇವರೇನ್ ತೂಂಡ ದೇವರೇನ್ ತೆರಿಂಡ ಐಟ ಒಂಜಿ ತಿಕ್ಕುನ ಖುಷಿಯ ಉಂಡತ್ತೆ ಅವು ಬೇತೇನೆ ಅಂಚದ್ದು ಆ ಋಷಿ ಮುನ್ನಾಕ್ಲು ಪಂಡೇರ ಏನ್ ಕ್ಲಿಯರ್ ನಾವು ಬುಡಿದಿ ಅವಡೊಂದು ಲೈಕ್ ಭಗವಂತ ಪಂಡೇರ ಇತ್ತೆ ನಿಕ್ಲ ಆಸೆ ನಿಂಗೆ ಪೂರ್ತಿ ಮನ್ಪರ ಅಭಿಜಯನ ಇತ್ತೆ ಏಕಪತ್ನಿ ವ್ರತ ಟುಲ್ಲೆ ಅಂಚ ನೆಕ್ಸ್ಟ್ ಏನು ದ್ವಾಪರಯುಗಡು ಬರ್ಪೆ ಕೃಷ್ಣ ಧ್ಯಾನ ಅವತಾರ ಮಂತು ಬರ್ಪೆ ಅಪಗ ಎನ್ನಿಕ್ಲ ಇಚ್ಛೆನು ಪೂರ ಪೂರ್ತಿ ಮನ್ಪೆ ಐಕೋಸ್ಕರನೇ ಭಗವಂತ 14,000 ಅದೇ 100 ಟೋಟಲ್ ಅದೇ ಆ ಸ್ತ್ರೀಯರಿಂದಾಯಿ ಮದಿಮೇಯರು ಮೇರಿಗ್ಲ ಗೊತ್ತಿಜ್ಜಿ ತುಲಿ ಒಲ್ಪರ್ದೋಡೆ ಕನೆಕ್ಷನ್ ದ್ವಾಪರ ಯುಗಕ್ಲ ತ್ರೇತಾಯುಗಕ್ಲ ಆ ಗೋಪಿಕಾ ಸ್ತ್ರೀಯರು ಮಾತಾ ಉಂಡತೆ ದ್ವಾಪರ ಯುಗಟ್ಟು ಋಷಿ ಮುನಿ ಆದಿತ್ತನಕ್ಲು ಅಕ್ಲ ಐಕೋಸ್ಕರ ವೈದನೆ ಅವೇ ಭಗವಂತ ಪಂಡಿತ್ಯರು ಯಾನಿಕ್ಲ ಇಚ್ಛೆನ ನೆಕ್ಸ್ಟ್ ಪೂರ್ತಿ ಮನ್ಪೆ ಈಗ ಅಕ್ಲ ಇಚ್ಛೆನ ಪೂರ್ತಿ ಮನ್ಪೇರತೆ ನಮ್ಮ ಶಾಸ್ತ್ರ ತುಯ್ಜಿಂಡ ಕೃಷ್ಣ 14,100 ರಾಣಿ ಮದಿಮೆಯರು ರಾಸ ನೃತ್ಯ ಮಂತೇರ ಅವು ಇಂದು ಒಂದು ದೇವರನ ಬಗ್ಗೆ ಎಂದು ಮನ್ಪಾವೆ ಅಂಚದ ದೇವರ ತೂಣ ಅಂಚಗೆ ಪಂಡ ದೇವರ ಆತ್ತು ಪೊರ್ಲುಗೆ ಅವೇ ಅಂಚದ ತುಯ್ಯರ ಅತಿ ಸುಂದರ ಆದಿಪ್ಪುನ ಅಪಿಚ್ಚ ದರ್ಶನಂ ಶಾಶ್ವತಾಯನ್ ಅತೆ ಮುಲ್ಪೆ ಎತ್ತು ಇತ್ತ ಪೊರ್ಲೆ ಇತ್ತಲ್ಲ ಒಂತ ಟೈಮ್ ಮಾತ್ರ ಅದೇ ಪ್ರಾಯಣ ಪೂಂಡವು ಅದೇ ಪ್ರಾಯಣಗ ಮೋನೆ ಇತ್ತೆ ಜವನಾವಸ್ಥೆಡು ಅಂತಂದು ಆಕರ್ಷಣ ಪ್ರಾಯಣ ಬೊಕ್ಕ ಏರೆಗ್ಲ ಬುಡ್ಚಂದೆ ಅಪ್ಪ ಅದೇ ಮಾತೆರ್ಲ ಗೊತ್ತುಂಡು ಅದೇ ಪ್ರಾಯಣಗ ಏರೆಗ್ಲ ಅದೇ ನಮ್ಮನೇರ್ಲ ಗೆನ್ಪುಣ್ಣೆ ಇಚ್ಚೇರು ಅದೇ ಕೈಕಾರ್ ಗಟ್ಟಿ ಇತ್ತನಟ ನೀವು ಅನ್ಪೇರು ನನ್ನ ಬಾರಿ ಬಂಗ ನನ್ನ ವೃದ್ಧಾಶ್ರಮನೆ ಗತಿ ಮುರಣೆ ಮಾತಾಜಿ ಪಂಡೇರು ಟಿಕೆಟ್ ದುಂಬೆ ಬುಕ್ಕು ಅನ್ಪಡ ಅದೇ ಹರೇ ಕೃಷ್ಣ ಅಂಚದ ಅಂಚಿನ ಕಾಲ ಈ ಕಲಿಯುಗವೇ ಅಂಚದ ನಮ್ಮ ದೇವರನ್ನ ಆಶ್ರಯ ಗೆತ್ತೊಂಡ ದೇವರ ಓಕೆ ಅಲ್ವಾ ಫುಲ್ ಆತ ನೀವೇ ಅಂಚದು ದೇವರು ನಮ್ಮನ್ನು ರಕ್ಷಣೆ ಮನ್ಪನಾರ್ ಬೇತೇರ್ಲೆ ಇಚ್ಚಿ ಅಂಚದ್ದು ನಮ್ಮ ಜಾಸ್ತಿ ಟೈಮ್ ಉಂಡತೆ ಅರೆ ಕೊರ್ಲು ನಮ್ಮ ಬಾಕಿದಕ್ಲೆ ಟೈಮ್ ಕೊರ್ರ ಬಲ್ಲಿಂದ ಹತ್ತು ಪನ್ಪುನೆ ಅವೇ ಪಂಡ ನಮ್ಮ ಯಾಪಲ ಚಿಂತನೆ ಉಂಡತೆ ದೇವರು ನಮ್ಮ ಕೆಲಸನ ಬಿಡೋಡು ಅಂತ ಪನ್ಪುಜಾರು ನಮ್ಮ ಫ್ಯಾಮಿಲಿ ಅಂತ ಉಪ್ಪುನ ಬಿಡೋಡು ಅದೇ ಅಕ್ಲೆಗೆ ಹೆಲ್ಪ್ ಮನ್ಪುನ ಮೆಕ್ಲೆಗೆ ಹೆಲ್ಪ್ ಮನ್ಪುನ ನಾವು ಸುಮಾರು ಫ್ಯಾಮಿಲಿ ಕುಟುಂಬ ಪನ್ನಾಗ ಶರೀರದ ಲೆವೆಲ್ಡ್ಲ ನಮಕ್ ಕರ್ತವ್ಯ ಉಂಡು ಅವೇ ಆ ಕರ್ತವ್ಯನ ಬಿಡೋಡು ದೇವ್ರ ಪನ್ಪುನೆ ಹತ್ತು ಶರೀರದ ಲೆವೆಲ್ ತುಳಿತೆ ಭಗವದ್ಗೀತೆ ತೋಣನೆ ನಮ್ಮ 2ನೇ ಅಧ್ಯಾಯದ 13ನೇ ಶ್ಲೋಕ ತೋಂಡ ಭಗವಂತ ಸೀದಾ ಪಂಡದ್ ಬಿಡ್ಪೇರು ಅರ್ಜುನಾಗ ಇಂಚ ದೇಹಿನೋಸ್ಮಿನ್ ಯಥಾ ದೇಹೇ ಕೌಮಾರಂ ಯೌವನಂ ಜರಾ ತಥಾ ದೇಹಾಂತರ ಪ್ರಾಪ್ತಿ ಧೀರಸ್ತತ್ರಣ ಮುಹ್ಯತಿ ಅದೇ ಪಂಡ ದೇಹಸ್ಥ ಆತ್ಮ ಬಾಲ್ಯಾವಸ್ಥೆ ಹಿಡ್ದು ಜವನಾವಸ್ಥೆಗೆ ಬರ್ಪುಣು ಜವನಾವಸ್ಥೆ ಹಿಡ್ದು ವೃದ್ಧಾಪ್ಯಗೆ ಬರ್ಪುಣು ಬೊಕ್ಕ ಶರೀರ ಕ್ಷೀಣಿಸೌಂಡು ಅವು ಈ ಶರೀರ ಬುಡ್ದು ಕುಡೊಂಜಿ ಶರೀರಕ್ಕೆ ಪೋಪುಣು ಧೀರ ವ್ಯಕ್ತಿ ಈ ವಿಷಯ ಗೊಂದಲಗ್ ಬೂರುಜೆ ಅನ್ನತೆ ಅಲ್ಪ ಸ್ಪಷ್ಟ ಮಂತೇರು ದೇವರು ನಮ್ಮ ಶರೀರತ್ತು ಆತ್ಮ ಅಂತ ಆಯ್ತಾ ನೆಕ್ಸ್ಟ್ ಶ್ಲೋಕ ತೂಂಡ ಭಗವಂತ ಅರ್ಜುನನ ಎಂಚಲೆಪ್ಪೇರು ಮಾತ್ರ ಸ್ಪರ್ಶಾಸ್ತು ಕೌಂತೆಯ
ಯಾನ್ ಈ ಶರೀರ ಹತ್ತಂಡ ಏನ್ ಕುಂತಿನ ಮಗೇಲ ಹತ್ತಂದ್ ಭಗವಂತ ದಾಯ್ ಕೌಂತೆ ಅನ್ಲೆತ್ತೇರು ದಾಯ್ ಪಲ್ನಿಗೆ ಪಂಡ ನಮ್ಮ ತೆರಿಯೂನ ಇಂಪಾರ್ಟೆಂಟ್ ಆಂಡ ನಮಕ್ ಶರೀರದ ಲೆವೆಲ್ಡೆಲ್ಲ ನಮಕ್ ಕೆಲಸ ಮನ್ಪೋಡು ಅವೇ ನೀವು ಮಾತೆಲ್ಲ ಪಂಡ ಭಗವದ್ಗೀತನೂ ಉಂಡತೆ ಉಲ್ಟನೆ ಅರ್ಥ ಮಂತೊನ್ನಕ್ಲೆ ಹೆಚ್ಚಿನಕ್ಲು ಅದೇ ಪಂಡ ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ಬುಡೋಡು ದೇವರ ಪನ್ಪನೆ ಎತ್ತು ಅದೇ ದೇವರ ಎತ್ಪೋರ್ಲು ಪನ್ಪೆ ತುಲೆ ಎನ್ಮನೆ ಅಧ್ಯಾಯದ 7ನೇ ಶ್ಲೋಕಡ್ ತಸ್ಮಾ ಸರ್ವೇಷು ಕಾಲೇಶು ಮಾಂ ಅನುಸ್ಮರ ಯುದ್ಧಯ ಚ ಎನ್ನ ನೆನೆಪ್ ಮಂತೊಂದಿತ್ಲೆಕನೆ ನಿನ್ನ ಕರ್ತವ್ಯ ನೀ ಮನ್ಪೋಡು ಅಂಚದ ಇಲ್ಲಡ ಅಡಿಗೆ ಮಂತೊ ದೇವರನ್ನ ಸ್ಮರಣೆ ಮಂತೊಂದಿತ್ಲೆಕನೆ ಅಡಿಗೆ ಮನ್ಪೋಡತೆ ನಮ್ಮ ಅದೇ ಅಡಿಗೆ ಮನ್ಪಂದೆ ಕುಲ್ಲುನ ಅದೇ ಇಂದ ಮಾತಾಜಿನಕ್ಲಿಗೆ ಅಡಿಗೆ ಮನ್ಪನ ಕೆಲಸ ಉಂಡತೆ ಅಂಚದ ಅಕಲ್ ದೇವರನ್ನ ಸ್ಮರಣೆ ಮಂತೊಂದಿತ್ಲೆಕನೆ ಅಡಿಗೆ ಮನ್ಪೋಡು ಅವೇ ಪೂರ ಕೆಲಸ ಎಲ್ಲ ಮನ್ಪೋಡು ಅಪ್ಪನಕ್ಲಿಗೆ ಅವೇ ಅವಳು ಕೆಲಸ ಬಿಡೋನು ದೇವರು ಪನ್ಪುಜರು ಭಗವದ್ಗೀತೆ ನೇರು ಸರಿಯಾದ ಅರ್ಥ ಮಂತೊಂಜರು ಆಕಳು ಪನ್ಪುನ ಪಾತ್ರ ಬುಡ್ದು ಪೋಡು ಅದೇ ಪೂರ ಬುಡೋಡು ವೈರಾಗ್ಯ ಅದೇ ವೈರಾಗ್ಯ ಪಂಡ ಬುಡ್ತು ಬಲಿಪುನತ್ ಪೂರೆಲ್ಲ ಉಂಡು ಇಟ್ಲ ಆಸಕ್ತಿ ಇಜ್ಜಿ ಪೂರತ ಲಿಮಿಟೇಷನ್ ದಾದ ಮನ್ಪುನ ಸರಿಯಾದ ಅರ್ಥ ಮಂತುನ ಅವೇ ನಿಜವಾಯಿನ ವೈರಾಗ್ಯ ಅವೇ ಇದೇ ನಮ್ಮ ಅರ್ಥ ಮಂತು ನೋಡು ಅಂಚದ ಇದೇನು ದೇವರು ನಮಕ್ ಪನ್ಪುನವೇ ಪಣಕ್ಕೆ ಹೆಚ್ಚಿನಕ್ಲು ಈ ವಿಷಯ ಮಸ್ತ್ ಗೊಂದಲ ಉಪ್ಪಿರತ್ತೆ ಪಣ ಭಕ್ತಿಡ್ ಬರ್ಪುನ ಪಂಡ ಅದೇ ಇಸ್ಕೊಂಡು ಬಣ್ಣಲ್ಲ ಅದೇ ನಮಕ್ ಮಸ್ತ್ ನೋನ್ಪಿರತ್ತೆ ಆಂಡ್ ಬಲ್ಲನ ಸನ್ಯಾಸಿ ಅದೇ ಪಂಡ ಉಳಿದೆ ಸನ್ಯಾಸಿ ಅದೇ ಇಡ್ದೆ ನಿಜವಾಯಿನ ಸನ್ಯಾಸ ಇಂಚಿನ ದೇವ್ರ ಪನ್ಪೇರ್ ಪನ್ನಿಗೆ ಹೂ ಸನ್ಯಾಸ ಬೋಡೇನೆ ಉಲ ಹಿಡ್ದೆ ಪಿದ ಇಡ್ದೆ ಉಲ ಹಿಡ್ದು ಸನ್ಯಾಸ ಬೋಡೇನೆ ನಿಜ ಪಿದ ಇಡ್ದೆ ಉಲ ಹಿಡ್ದು ಅವೇ ದೇವ್ರ ಪನ್ಪನ ಉಲ ಹಿಡ್ದು ಅವೇ ಪಿದ ಹಿಡ್ದು ನಮ್ಮ ಪೂರ ರೊಟ್ಟಿಗೆಲ್ಲ ಉಪ್ಪ ಎಡ್ಡೆಡ್ ಪಾತ್ರ ಪೂರ ಮನ್ಪಾಂಡ ಉಲ ಹಿಡ್ದು ನಮ್ಮ ಗೊತ್ತು ನಮ್ಮ ನಿಜವಾಯಿನ ಮುಲ್ಪ ಮತ್ತ ನಮ್ಮೊಂಜಿ ರೆಸ್ಪಾನ್ಸಿಬಿಲಿಟಿ ಐಟು ಉಪ್ಪರವಲ್ಲಿಂದ ಅತ್ತು ಉಪ್ಪೋಡು ನಮ್ಮ ಪೂರ ಕೆಲಸ ಒಂದು ಪೂರ ರೆಸ್ಪಾನ್ಸಿಬಿಲಿಟಿ ಉಪ್ಪೋಡು ಐನ್ ನಿಭಾವೋಡು ನಮ್ಮ ಐನ್ ಬುಡ್ರವಲ್ಲಿ ಅವೇ ಅಣ್ಣ ದೇವರ ಪನ್ಪೇರು ಭಗವದ್ಗೀತೆ 5ನೇ ಅಧ್ಯಾಯ ಮಾತ ತೂಂಡ ಭಗವಂತ ಪನ್ಪೇರು ಇರು ಖಾಲಿ ಪಿದ ಹಿಡ್ದು ಡ್ರೆಸ್ ಪಾಡ್ದು ಉಲ ಹಿಡ್ ಬಾಕಿದನೇ ಪಿದ ಹಿಡ್ದ ವಿಷಯನೇ ಯೋಚನೆ ಮನ್ಪೇರು ಅಕ್ಕಳು ನಿಜವಾದ್ಲ ಮಿಥ್ಯಾಚಾರಿ ಅಂತ ಪನ್ಪೇರು ಕಪಟಿ ಮಿಥ್ಯಾಚಾರಿ ಪಂಡ ಕಪಟಿ ಪಿದ ಹಿಡ್ದು ಮಾತ್ರ ಡ್ರೆಸ್ ಬಾರದೆ ಉಲ ಹಿಡು ಬೇತೀನಿ ಯೋಚನೆ ಬಂತಂದು ಅದೇ ಅಂಚದ ಐದು ಎಡ್ಡೆ ಪಂಡ ನಮ್ಮ ಅಂಚಿನಕ್ಲಾಗಿ ಈ ಭಗವದ್ಗೀತೆ ಭಗವಂತ ಪನ್ಪುನೆ ಅಂಚದ ಉಲ ಹಿಡ್ದು ಯಾಪಲ್ಲ ನಾನು ಚಿಂತನೆ ಮಂತೊಂದು ಫ್ಯಾಮಿಲಿ ಪರಿವಾರದೊಟ್ಟಿಗೆ ಎತ್ತದ ಕರ್ತವ್ಯನ್ ಮನ್ಪುಲ ಅಂದ್ ಅರ್ಜುನಗೆ ದೇವ್ರ ಪನ್ಪುನೆ ಅವೇ ಎತ್ತು ಸ್ಪಷ್ಟ ಅಂತುಲೆ ಭಗವದ್ಗೀತೆ ಮಾತ 3ನೇ ಅಧ್ಯಾಯ 4ನೇ ಅಧ್ಯಾಯ ತುನ ಭಾರಿ ಸ್ಪಷ್ಟವಾದ ನಮಗೆ ಗೊತ್ತಾಗ್ಬಿಡವೆ ಅಂಚದ ಇದೇ ನಮ್ಮ ಅರ್ಥ ಮಂತು ನೋಡು ಅಂಚ ನಮ್ಮ ಈ ಜಗತ್ತು ಬೈದ ಒಂತ ಟೈಮ್ ಅದೇ ಗೊತ್ತಿಜ್ಜಿ ಯಾಪ ನಮ್ಮ ಈ ಜಗತ್ತು ಬುಡ್ದು ಪೋಪ ಅಂದತೆ ಅಂಚ ನಮ್ಮ ದಾದಾದು ಉಪ್ಪೋಡು ಟಿಕೆಟ್ ಕನ್ಫರ್ಮ್ ಅಂತ ದಿಯೋಡು ರೆಡಿ ಉಪ್ಪೋಡು ಅದೇ ಯಾಪಲ್ಲ ಟಿಕೆಟ್ ಪಣ ಅವು ಸರ್ಪ್ರೈಸ್ ಅತೆ ದೇವರು ಯಾಪ ಕಡಪಾಯರು ಗೊತ್ತಜ್ಜಿ ಸರ್ಪ್ರೈಸ್ ರೆಂಟ್ ಗುಪ್ಪು ನಂದು ಮತ್ತಜ್ಜಿ ಅವೇ ರೆಂಟು ಅದೇ ಯಾಪ ಏರ್ನೆಲ್ಲ ಗ್ಯಾರಂಟಿ ಜಿ ಕಲಿಯುಗಾಡು ಅದೇ ಅಣ್ಣ ಭಕ್ತರ್ನ ರಕ್ಷಣೆ ದೇವರ ಮನ್ಪೇರು ಭಕ್ತರಿಗೆ ಅಂಚೆ ಅಕಾಲ ಮೃತ್ಯು ಬರ್ಪುನ್ನೆ ಇಜ್ಜಿಗೆ ಅವೇ ಪಣ ಅಕ್ಲು ತೆರೀದೆ ದೇಹ ತ್ಯಾಗ ಮನ್ಪುನೆ ಗೊತ್ತಾಪುನಿಗೆ ಅಕ್ಲಿಗೆ ಅದೇ ಇಂಡಿಕೇಶನ್ ಬರ್ಪುನಿಗೆ ಶಾಸ್ತ್ರಗಳು ಸ್ಪಷ್ಟವಾದ ಪನ್ಪುಣ್ ಅದೇ ಬೊಕ ಅಕ್ಲು ಬಾಡಿ ಬುಡ್ಪುನ ವಿಷಯಡ್ಲ ದಲ ಗೊಂದಲ ಕನ್ಫ್ಯೂಷನ್ ಇಜ್ಜಿಗೆ ಅವೇ ದಯಪಂಡ ಈತ ಪುರ್ಲುಡ್ ಭಾಗವತದ ಪನ್ಪೇರು ತುಳಿ ಒಂಜಿ ಶ್ಲೋಕ ಬರ್ಪುಣ್ 1ನೇ ಸ್ಕಂದದ 18ನೇ ಅಧ್ಯಾಯದ 4ನೇ ಶ್ಲೋಕ ಭಾರಿ ಪುರ್ಲುಡ್ ಐಟ್ ಪನ್ಪೇರು ನ ಉತ್ತಮ ಶ್ಲೋಕ ವಾರ್ತಾನಾಂ ಜುಷತಾಂ ತತ್ಕಥಾಮೃತಂ ಸ್ಯಾತ್ ಸಂಭ್ರಮಂತ ಕಾಲೇಪಿ ಸ್ಮರತಾಂ ತತ್ಪದಾಂಬುಜಂ. This was so because those who have dedicated their lives to the transcendental topics of the personality of Godhead, of whom the Vedic hymns sing, and who are constantly engaged in remembering the lotus feet of the Lord, do not run the risk of having misconceptions even at the last moment of their lives. ತುಲೆ
ಇರ್ ದೇವರನ ಭಕ್ತರುಳ್ಳೇರಿಗೆ ಆಕ ಲಾಸ್ಟ್ ಮೂಮೆಂಟ್ ಇಡ್ಲ ಆರಾಮ್ಸೆ ಸ್ಮರತಾಂ ತತ್ಪದಾಂಬುಜಂ ಅತೆ ದೇವರನ ಪಾದದ ಸ್ಮರಣೆ ಮಂತೊಂದು ದೇವರನ ಲೋಕಕ್ಕೆ ಪೋಪೆರಿಗೆ ಓ ತಪ್ಪು ಕಲ್ಪನೆನೇ ಇಜ್ಜಿ ಮಿಸ್ಕನ್ಸೆಪ್ಷನ್ ಇಜ್ಜಿ ಪನ್ಪೇರು ತುಲೇತು ಪೊರ್ಲು ಭಕ್ತರ್ನ ಜೀವನ ಪಣ ಅಂಚ ಅದೇ ಅಕ್ಲು ಪೋಡಿಯನ್ನೇ ಇಜ್ಜೇರು ಜೀವನ ಐಕ್ಲ ದೇವರು ಉಳ್ಳಾರ ನಮ್ಮೊಟ್ಟಿಗೆ ನಮ್ಮ ಐಕ್ ಪೋಡಿಯೋಡು ಅವೇ ಪಣ ಅಕ್ಲ ಜೀವನನ ಪಣ ದೇವರನ ವಿಷಯಕ್ಕೆ ಏನೇರೆ ಕಲ್ಪರೆ ಐಟೆ ದೇವರನ ನೆನೆಪು ಸ್ಮರಣೆಡೆ ಅಕ್ಲು ಕಲೆವೆರು ಅಂಚದ ಅಂತಕಾಲೇಪಿ ಅಂತ್ಯಕಾಲಡ್ಲ ಅಕ್ಲೆಗೆ ಸಂಭ್ರಮನೆ ಅದೇ ಈ ಪಾಪಿ ಸೈನಾಗಾತೆ ತುಲೆ ಅಕ್ಲೆಗೆ ಬಾರಿಗೆ ಗರುಡ ಪುರಾಣ ಪನ್ಪುಣ್ ಅಂಚದ ತುಲೆ ನಮ್ಮ ಶರೀರಡ್ ಒರ್ಂಬ ಗೇಟ್ ಉಂಡಿಗೆ ನವದ್ವಾರೆ ಪುರೇ ದೇಹೆ ಶ್ವೇತಾಶ್ವತರ ಉಪನಿಷತ್ ಪನ್ಪುಣ್ ನಮ್ಮ ಶರೀರಗ ಒರ್ಂಬ ದ್ವಾರ ಉಂಡಿಗೆ ರಡ್ ಕಣ್ಣು ರಡ್ ಕಿಬಿ ರಡ್ ಮೂಂಕುದ ಹೋಳು ಬೊಕ್ಕ ಬಾಯಿ ಬೊಕ್ಕ ತೀರ್ಥ ಮಲ ಮೂತ್ರ ವಿಸರ್ಜನೆ ಮನ್ಪುನ ಜಾಗೆ ಅಂಚದ ಪಂಡ ಇರ್ ಪಾಪಿನಕ್ಲು ಪ್ರಾಣ ಬೊಡ್ಪುನೆಗೆ ಲೋವರ್ ಗೇಟ್ ತೀರ್ಥದ ದ್ವಾರಗೆ ಅಧೋದ್ವಾರ ಗರುಡ ಪುರಾಣ ಪನ್ಪುಣ್ ಪಂಡ ಅಕ್ಲು ಭಾರಿ ಕಷ್ಟ ಪಂಡ ದಾಲ ಮಂತೀಜರ್ ದೇವರಿಗೋಸ್ಕರ ಜೀವನ ದೇವರನ್ನ ನೆನೆಪೆ ಮಂತೀಜರತೆ ಅಂಚಿನಕ್ಲಿಗೆ ಎತ್ತು ಬೇನೆ ಆಪುಣಿಗೆ ಪಂಡ ಲಕ್ಷಾಂತರ ಕೊಂಬಚ್ಚೆಲ್ ಪಂಡ ಏತ್ ಆಸಕ್ತಿ ಉಂಡು ನೂದುಲ್ಲ ಪನ್ಪೇರು ಲಕ್ಷಾಂತರ ಎಲ್ಲ ಪನ್ಪೇರು ಪಂಡ ನೆತ್ತ ವಿಷಯ ಅರ್ಥ ಮಂತು ನಮ್ಮ ಅಂಚದು ಪಂಡ ಏತ್ ಆಸಕ್ತಿ ಉಂಡು ಆತ ಅಕ್ಲಿಗೆ ಬೇನೆ ಆಪುಂಡು ಪಂಡ ಅಕ್ಲಿಗೆ ಬುಡೇರ್ನೆ ರೆಡಿ ಇಜ್ಜರಿ ಇತ್ತ ತುಲೆ ಇದನ್ನ ಅರ್ಥ ಮಂತೋನೆರೆ ಉದಾಹರಣೆ ನಮ್ಮ ಅರ್ಥ ಮಂತೋನಲ್ಲಿ ಒಂಜಿ ಬಾಲೆ ಉಂಡೇನು ಒಂಜಿ ಬಾಲೆದ ಕೈಟ್ ಒಂಜಿ ಗೊಬ್ಬುನ ಉಂಡು ಆ ಗೊಬ್ಬುನ ಐಕ್ ಮಸ್ತ್ ಇಷ್ಟ ಆ ಕೊರೇರ್ನೆ ಕೇನು ನಮ ಐತ ಕೈಡ್ದು ಒಯ್ತೆ ತೊಂಡ ಐಕ್ ಎಂಚಾವು ಅದೇ ಐಕ್ ಜೀವ ಪೋಯ್ಲೆಕ್ಕ ಅಯ್ಯೋ ಎನ್ನ ಕೈಡ್ದು ದಾದ ಪೋನುಂಡು ಎನ್ನ ಕೈಡ್ದು ಒಯ್ತದೆ ತೊಂದುಲ್ಲೇರು ಅವೇ ಒಂಜಿ ಬಾಲೆ ಉಂಡು ಆ ಗೊಬ್ಬುನಡ್ ಐಕ್ ದಾಲ ಆಸಕ್ತಿ ಇಚ್ಚಿ ಅದೇ ಕೇನೊಟ್ಟಿಗೆ ಇಂಚನೆ ದೆತ್ತು ಕೊರ್ಪುಂಡು ತುಲ ಐಕ್ ಬೇನೆ ಆಪುಂಡೆ ದಾಲ ದುಃಖ ಆಪುಜಿ ಅದೇ ಆಸಕ್ತಿ ಇತ್ತನಕ್ಲಿಗೆ ಮಾತ್ರ ದುಃಖ ಆಪುನೆ ಅದೇ ಕೊಂಬಚ್ಚಲ್ ತುಚ್ಚಿನ ಬೇನೆ ಪನ್ಪದೆ ಅವು ದಾದ ಪಣ ಆಸಕ್ತಿ ಎನ್ನ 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 ಅದೇ ದೇವರನ ಭಕ್ತರು ಭಗವಂತ ಪೂರಲ ಈರ್ನ ದುಮ್ಮೆ ಕೊರ್ದು ಉಡ್ಪೇರು ಅದೇ ಭಗವಂತ ಎನ್ನ ದಾಲೇಜಿ ಪೂರ ಈರ್ನ ಈರು ಕೊರ್ನ ಅವು ಈರ್ನೇ ಅದೇ ಭಾರಿ ಬುದ್ಧಿವಂತರು ಶಾಸ್ತ್ರ ಪನ್ಪುಂಡು ಅದೇ ಭಕ್ತರು ಭಾರಿ ಬುದ್ಧಿವಂತರಿಗೆ ದುಂಬೆ ಸರ್ವಂ ಶ್ರೀಕೃಷ್ಣಾರ್ಪಣಮಸ್ತು ಭಗವಂತ ಇಂಚಿನ ಉಂಡು ಅವು ಪೂರ ಇರ್ನೆ ಎನ್ನ ಓಲೇಜ್ ಎನ್ನ ಕರ್ಮಗ ಅನುಸಾರವಾದ ಇರ್ ಕೊಡ್ತಾರೆ ಅದೇ ನಮ್ಮ ಕರ್ಮಗ ಅನುಸಾರ ದೇವರು ನಮಗೆ ಕೊಡ್ತೇರು ಅದೇ ಅಣ್ಣ ನಮ್ಮ ಯಾಪಲ್ಲ ಏನು ನೋಡಿ ಅವು ಪೂರ ದೇವರು ಹೆಂಗೆ ಕೊಡ್ತೇರು ಅದೇ ನಮ್ಮದು ಓಲೇಜ್ ಅಂಚದು ಪ್ರತಿಯೊಂಜೆಲ್ಲ ನಮ್ಮ ಈ ಜಗತ್ತಡು ಒಂಜಿ ದಿನ ಬುಡ್ತು ಪೋಡೆ ಅದೇ ನಮ್ಮ ಪನ್ಪುನ ಮುಲ್ಪ ಓಲೇಜ್ ಇದೇ ನಮ್ಮ ಅರ್ಥವಂತು ಅಂಚದ ತುಲೆ ನಮ್ಮ ಮುಲ್ಪ ವಿಷಯ ಅರ್ಥವಂತು ನೋಡಾಯ್ನ ಪಂಡ ಭಗವಂತ ಏತ್ತು ಪೊರ್ಲು ಪಂಡ ಪಂಡ ಶಾಶ್ವತ ಆಯ್ನಾರ್ ಅದೇ ಆರ್ನ ಪೊರ್ಲು ಶಾಶ್ವತವಾಯ್ನ ಮುಲ್ಪದೆಲ್ಲ ಕತ್ತದೆ ಮುಲ್ಪದ ಪೊರ್ಲು ಒಂತ ಟೈಮು ಅದೇ ಎಂಚಿನಕ್ಲ ಅವಡು ಎತ್ತು ಮಲ್ಲ ಫಿಲ್ಮ್ ಆಕ್ಟರ್ ಅವಡು ಅದೇ ಒಂಜಿ ಐವ ಅಜಿಪ್ಪಾನಾಗ ಬೊಕ್ಕ ಹಾಕ್ಲೆಂತು ತುಪ್ಪ ಅದೇ ಪಂಡ ಅವು ಶರೀರ ಚರ್ಮದ ಭಗವಂತನ ಅಂಚತ್ತು ಪೊರ್ಲು ಅಂಚತ್ತು ಲೇತ್ ಪನ್ಪೇರು ಸರ್ವಲೋಕ ಪೂರಾ ಗ್ರಹ ನಿವಾಸಲೇರ್ದಲ ನಮ ಕೃತಂ ಪೂಜಿಸರೆ ಯೋಗ್ಯ ಏನಂ ಪಂಡ ದೇವರನ್ನು ಮಾತೆಲ್ಲ ಪೂಜೆ ಮನ್ಪೇರಿಗೆ ಅವೇ ದೇವರಿಗೆ ರೆಸ್ಪೆಕ್ಟ್ ಕೊರನ್ನ ಕ್ಲಿಯರ್ಲೇ ಇಜ್ಜರೀತೆ ಮಲ್ಲ ಮಲ್ಲ ದೇವಿ ದೇವತೆ ನಕ್ಲೆನ್ ತೂಪದೆ ಆಕ್ಲಿಗೆ ಪೂರ ಗೊತ್ತುಂಡು ವಿಷ್ಣು ಭಗವಂತನೇ ಶ್ರೇಷ್ಠ ಅಂದ್ ವಿಷ್ಣು ಸರ್ವೋತ್ತಮ ಅಂದ್ ಗೊತ್ತಿಜ್ಜೆ ಅಂದ್ರೆ ಆಕ್ಲ ಆ ಪೊಸಿಷನ್ ಕುಲರ ಸಾಧ್ಯನೇ ಇಚ್ಚಿ ಆಕ್ಲಿಗೆ ಆ ಪದವಿ ತಿಕ್ಕುನ್ನೇ ಇಜ್ಜಿ ಅಕ್ಲೆ ಮತ್ತೆ ಈ ಪದವಿ ತಿಕ್ಕದುಂಡತೆ ಇದೆ ಯಮರಾಜರ ಆವಡು ಸರಸ್ವತಿ ಆವಡು ಬ್ರಹ್ಮ ಆವಡು ಇಂದ್ರ ಆವಡು ಚಂದ್ರ ಆವಡು ವರುಣ ಆವಡು ವಾಯು ಆವಡು ಅಗ್ನಿ ಆವಡು ಯಮ ಆವಡು ಕುಬೇರ ಆವಡು ಅದೇ ಸುಮಾರು ದೇವತನಕ್ಲೆ ಆತುಂಡು 33 ಕೋಟಿ ಉಂಟು ಅವೇ ಅಂಚದು ಆಕ್ಲೆ ಪೂರ ಪೊಸಿಷನ್ ತಿಕ್ಕದನೆ ಇಂಚಿನ ಭಗವಂತನೇ ಇರ್ದವರ ಅವೇ ಭಗವಂತನ ಭಕ್ತಿ ಮಂತ ಪಂಡ ಅಕ್ಲೆ ಇಂಚಿನ ಭಕ್ತರು ಪಂಡ ಸಕಾಮ ಭಕ್ತರು ಅದೇ ದೇವರನ ಭಕ್ತಿ ಮಂತರು ಅಂಚ ನಮ್ಮ ಅಂಚೆನೆ ದೇವರು ಅವು ಕೊರ್ಪೇರು ಒಂದು ಕೊರ್ಪೇರು ಅದೇ ಆ ಇಚ್ಛೆ ಇರುತ್ತೆ ಈಗ ದೇವರು ಕೊರ್ಪೇರಲ್ಲ ದೇವರ ಅಂಚದಲ್ಲೊಂದು ಮನ್ಪೇಜರು ಅಂಡ ದೇವರಿಗೆ ಇಂಚಿನ ಭಕ್ತರು ಇಷ್ಟಗೆ ಭಕ್ತಿ ಮನ್ಪರಿಗೆ ದೇವಡ ದಾಲಕ್ಕೇನು ಜರಿಗೆ ಅಂಚಿನಕ್ಲು ಪಂಡ ದೇವರಿಗೆ ಮಸ್ತ್ ಇಷ್ಟ ಐತೆ ಹನುಮಾನ್ಜಿ ತುಲೆ ಅದೇ ಹನುಮಾನ್ಜಿನ ದೇವತೆನ ಲಿಸ್ಟ್ ಸೇರ್ಪವೆ
ಅದೇ ನಮ್ಮ ಹನುಮಾನ್ಜಿ ನಡೆ ಪೋದು ದಾದಪ್ಪ ನೋಡಿಗೆ ರಾಮ್ ಭಕ್ತ ಹನುಮಾನ್ ಕಿ ಜೈ. ಅದೇ ವಾಹ್, ಹನುಮಾನ್ಜಿ ಭಾರಿ ಖುಷಿ ಅಪ್ಪನಿಗೆ. ಶುರು ಕೇರ್ನ ಪುದರ್ದೆತ್ತಾರೆ ಎನ್ನ ಸ್ವಾಮಿನ ಪುದರ್ದೆತ್ತಾರೆ. ಅದೇ ಹನುಮಾನ್ಜಿ ಭಾರಿ ಖುಷಿ ಅಪ್ಪನಿಗೆ. ಅವೇ ನಿಗಲ್ ಫಸ್ಟ್ ಹನುಮಾನ್ಜಿ ನಡೆಪಂಡ ರಾಮ್ ಭಕ್ತ ಹನುಮಾನ್ ಕಿ ಜೈ. ಅದೇ ಹನುಮಾನ್ಜಿಗೆ ಭಾರಿ ಖುಷಿ ಆಪ. ಹನುಮಾನ್ಜಿ ಅನುಗ್ರಹ ಅನ್ಪೇರದು ಏರೆಗ ಹನುಮಾನ್ಜಿನ ಅನುಗ್ರಹ ಹಾಪುಂಡು ಅಕ್ಲೆಗ್ ಬುದ್ಧಿ, ಯಶೋ, ಧೈರ್ಯ, ಬಲ, ವಾಕ್ ಬಾಯಿಡ ಆತ್ತ ಶಕ್ತಿ ಉಂಡಿಗೆ ಪಾತೆರುಣ. ಹನುಮಾನ್ಜಿನ ಆಶೀರ್ವಾದ ಉಂಡು. ಅದೇ ಹನುಮಾನ್ಜಿ ಪರ್ಫೆಕ್ಟ್. ಅದೇ ಶಾಸ್ತ್ರ ಪನ್ಪೇರು ಒಂಜಿ ಪುರುಷಡ ಪಣ 32 ಲಕ್ಷಣ ಅಂತ ಪನ್ಪೇರು. ಇದು ನಮ್ಮ ರಾಮಾಯಣನೇ ತೂಂಡ ಒಯ್ಟು ರಾಮಚಂದ್ರಗ್ಲ ಹನುಮಾನ್ಜಿಗ್ಲ ಭೇಟಿ ಆಪನೆ ಕಿಷ್ಕಿಂದ ಕಾಂಡಾಡ್ ಅವೇ ಅಂಚದು ಯಾಪ ರಾಮಚಂದ್ರ ಭಗವಂತ ಹನುಮಾನ್ಜಿನ್ ತೂಪೇರು ತುಯ್ಯೊಟ್ಟಿಗೆ ಅಲ್ಪ ಕೈತಳ್ಳಿತ್ತನ ಲಕ್ಷ್ಮಣಲ್ಲೆತ್ತು ಪನ್ಪೇರು. ತುಲ ಲಕ್ಷ್ಮಣ ಪಂಡ ಈ ಹನುಮಾಂಡ ಉಂಡತು ಉಲ್ಪಲ ಒಂಜಿ ಫಾಲ್ಟ್ ಇಚ್ಚಿ ಅಂಗದ ತಿರ್ತಿಡ್ದು ಮಿತ್ತಡ್ ಬತ್ತನ ಪೂರ ಪರ್ಫೆಕ್ಟ್ ಒಂಜಿ ವ್ಯಕ್ತಿ. ಅಂಚದು ಪಂಡ ಅರ ಪಾತೆರನ್ ಪೂರ ಪನ್ಪೇರು. ಮೇನ ಪಾತೆರ ಕೇನಾಗ ಪೂರ ಋಗ್ವೇದ, ಸಾಮವೇದ, ಯಜುರ್ವೇದನ ಅಧ್ಯಯನ ಮಂತನೆ ಅನ ಪಾತೆರ ಪಣ ಆತ್ ಪರ್ಫೆಕ್ಟ್ ಪ್ರತಿಯೊಂದು ವಿಷಯ ಇಡ್ಲ ಹನುಮಾನ್ಜಿ. ಅವೇ ಅಂಚದ ಹನುಮಾನ್ಜಿ ಭಗವಂತಗ ಮಸ್ತ್ ಇಷ್ಟದಾಯ ಪನ್ಲೆಗೆ ಆರು ದೇವರ್ನಾಗ ಪೂರ ಮನ್ಪೇರು ಊಲ ಇಚ್ಛೆ ಇಜ್ಜಾರೆ. ಅವೇ ಪಣ ಭಗವಂತರಿಗೆ ಇಂಚಿನೆಲ್ಲ ಕೊರ್ಪೇರು. ಅದೇ ಇಂಚಿನೆಲ್ಲ ಕೊರ್ಪೇರು ಅರೆಗೆ ಓಲ ಇಜ್ಜಿಂದ ಇಜ್ಜಿ ಭಗವಂತ ಭಾರಿ ಇಷ್ಟಗೆ ಆತು ಪಂಡ ಎತ್ತು ಇಷ್ಟ ಭಗವಂತ ಪನ್ಪೇರು. ಅವೇ ಎನ್ನ ಪರಮ ಪ್ರಿಯ ಹಿಂಗೆ ಮಸ್ತ್ ಇಷ್ಟವಾಯಿನ ಏನು ಅದೇ ಪೂರ ತುಲ ಆಡ ಉಂಡತೆ ಪೂರ ಎಡ್ಡೆ ಕ್ವಾಲಿಟಿ ಉಂಡು. ಅಹಂಕಾರ ಪನ್ಪುನ ಚೂರ್ಲ ಇಚ್ಚಿ ಒಂಜಿ ಚೂರ ಅಹಂಕಾರ ತೋರ್ದಿಕ್ಕುಜಿ ಹನುಮಾನ್ಜಿಡ ಪೂರ ಎಡ್ಡೆ ಗುಣ ಆಡೋಣ ತುಲೆ. ಪಣ ಭಗವಂತಲ ತುಲೆ ಎರೆಗೆರೆಗ ಅಹಂಕಾರ ಬರ್ಪುನ ಅಹಂಕಾರ ಬಿರಿಪಾರ ಹನುಮಾನ್ಜಿನೇ ಕಡಪವನೆ. ಅರ್ಜುನಗ್ ಬತ್ತಿತ್ತನ್ ಅದೇ ಧನುರ್ವಿದ್ಯದ ಘಮಂಡ್ ಬತ್ತಿತ್ತನ ಇಲ್ಲ ಹನುಮಾನ್ಜಿನ ಮುಖಾಂತರನೇ ಭಗವಂತ ನಾಶ ಮನ್ಪೇರ್ದ. ಪಣ ಅಹಂಕಾರ ನಮ್ಮನ್ನು ಭಕ್ತಿಡ್ ತೀರ್ಥಬಾಂಡು. ಅದೇ ಭಕ್ತಿಡ್ ಪಣ ಬತ್ತನಾಗ್ಲಿ ಹೆಚ್ಚಿನಾಗ್ಲಿ ಅಹಂಕಾರ ಬರ್ಪುನ ಜಾಸ್ತಿ. ಅವೇ ಐಕ ನಮ್ಮ ಎಡ್ಡೆಡ್ ಶ್ರವಣ ಮನ್ಪೋಡು ಅದೇ ದೇವರನ ನಾಮಸ್ಮರಣೆ ಮನ್ಪುಡಪೆ ಅಪ್ಪಗ ದೇವರ್ ನಮಕ್ ಬುದ್ಧಿ ಕೊರ್ಪೇರ್ ನಮ್ಮ ಅಹಂಕಾರ ಅಂತ ತೆಪ್ಪೇರ್ದ. ಅಹಂಕಾರ ಬತ್ತಂದಾಯ ಭಕ್ತಿಡ್ ಮಿತ್ತು ಬರ್ಪುಜೆ. ಅದೇ ಯಾನ್ ಪೂರ ಗೊತ್ತುಂಡು ಯಾನ್ ಮಲ್ಲ ಜನ ಅದೇ ಹಿಂಗೆ ತುಲ ಪಾತ್ರೆ ಗೊತ್ತುಂಡು ಹಿಂಗೆ ಪೂರ ಗೊತ್ತುಂಡು ಅಂಚ ಅಹಂಕಾರ ಬರ್ಪುಂಡು. ಅಹಂಕಾರ ಬತ್ತಂಡ ಆಗ ಮಿತ್ತು ಬರ್ರೆ ಅಪ್ಪುಜಿ ಆಯ್ ಭಕ್ತಿಡ್ ತೀರ್ತು ಪೋಪುನೆ. ಅವೇ ಅಹಂಕಾರ ಬತ್ತನ ಪೋಂಡೆ ಆಯ್ ಭಕ್ತಿಡ್ ದುಂಬು ಪಾರ ಅಪ್ಪುಜಿ. ಅಂಚದ ಅಹಂಕಾರ ನಮ್ಮ ಮಲ್ಲ ಶತ್ರು ಹನುಮಾನ್ಜಿ ಪನ್ಪೇರು. ಅಹಂಕಾರದ ಮಲ್ಲ ಶತ್ರು ಇಜ್ಜರಿಗೆ ಒಂಜಿ ವ್ಯಕ್ತಿ. ಅಂಚದ ಭಗವಂತ ಹನುಮಾನ್ಜಿನ ಮುಖಾಂತರ ಏತೇತು ಮಲ್ಲ ಭಕ್ತರನ್ನ ಅಹಂಕಾರ ತೆಪ್ಪೇರು. ಅದೇ ಅಂಚ ನಮ್ಮ ಸುಮಾರು ಶಾಸ್ತ್ರ ತೋಲಿ ನಾರದೇರ್ನ ಅದೇ ನಾರದೇರಿಗ್ಲಿ ಇತ್ತನ್ ಯಾನೇ ಮಲ್ಲ ಭಕ್ತಿ ಬೊಕ್ಕ ನಾರದೇರಿಗ್ಲು ಗೊತ್ತಾಂಡೆ. ನಾರದೇರಿಗೆ ಬೊಕ್ಕ ಅರ್ಜುನಗ್ ಬಲರಾಮ್ಜಿಗ್ ಬೊಕ್ಕ ಸುದರ್ಶನ ಚಕ್ರಗ್ ಸತ್ಯಭಾಮೆಗ್ ಗರುಡಗ್ ಇಂಚಿನ ಸುಮಾರು ನಮಕ್ ಶಾಸ್ತ್ರಲೇಡ್ ಸುಮಾರು ಉಲ್ಲೇಖ ತಿಕ್ಕೊಂಡು ಅವೇ ಈ ವಿಷಯ ಪುರಾಣ ಬ್ರಹ್ಮಾಜಿಗ್ ಅದೇ ಸುಮಾರು ಮಸ್ತ್ ವಿಷಯ ನಮ್ಮ ಕಲ್ಪರ್ ತಿಕ್ಕೊಂಡು. ಅಂಚ ಅಹಂಕಾರ ನಮ್ಮನ್ನು ತೀರ್ಥಪಾಡು ಅವೇ ಅಹಂಕಾರನು ನಮ್ಮ ಬುಡೋಡಿಗೆ ಅಂಚದ ಅಹಂಕಾರನ ಬುಡ್ನಕ್ಲು ಮಾತೆರಿಗ್ಲಿ ಇಷ್ಟ ಅಪ್ಪರಿಗೆ. ಮಾನಂ ಹಿತ್ವಾ ಪ್ರಿಯೋ ಭವತಿ ಯುಧಿಷ್ಠಿರ ಮಹಾರಾಜ ಪನ್ಪೇರು. ಮಾನಂ ಹಿತ್ವಾ ಪ್ರಿಯೋ ಭವತಿ ಇರ ಅಹಂಕಾರ ಬುಡ್ಪೆರಿಗೆ ಅಕಲ್ ಮಾತೆರಿಗ್ಲಿ ಇಷ್ಟ ಅಪ್ಪರಿಗೆ. ಬೊಕ ಇರ್ ಕೋಪನ್ ಬುಡ್ಪೆರಿಗೆ ಅಕಲ್ ಜೀವನ ಸುಖವಾದ ಉಪ್ಪೆರಿಗೆ. ಕ್ರೋಧಂ ಹಿತ್ವಾ ಸುಖಿ ಭವೇತ್ ತುಲೆಂದು ಶಾಸ್ತ್ರದ ನಮ್ಮ ತೆರಿಯೋಡಾಯ್ನ ಶಾಸ್ತ್ರ ಪೂರ ಪನ್ಪುಣ ಈ ವಿಷಯ ಅವೇ ಅಜ ಭಗವಂತನ ಮಾತೆಲ್ಲ ಆರಾಧನೆ ಮನ್ಪೇರು. ನಮ ಕೃತಂ ಪೂಜಿಸರ ಯೋಗ್ಯನಾಯ್ನ ಸಂತಂ ಇಪ್ಪುನ ವಯಸ್ಸಿ ಯವ್ವನಡ್ ಕಿಶೋರೈ
ಬಾಲ್ಯಡ್ ಭೃತ್ಯ ತನ್ನ ಭಕ್ತನ ಅನುಗ್ರಹಿಸರೆ ಕಾತರಾದಿಪ್ಪುನ ಅಂಚದ್ ಇದು ಪನ್ಪೆರ್ತುಲೆ ಕಪಿಲ ಭಗವಂತ ಮುಲ್ಪ ಭಗವಂತ ಯಾಪಲ ಅತಿ ಸುಂದರ ಆರ ಪ್ರತಿಯೊಂದು ಲೋಕದ ಸಕಲ ನಿವಾಸಿನ ಕ್ಲೇರ್ದಲ ಆರಾಧ್ಯ ಮಾತೆರ್ಲ ದೇವರನ್ನ ಆರಾಧನೆ ಮನ್ಪೇರು ಅದೇ ಮಾತೆರೆಗ್ಲ ಸ್ವಾಮಿಯರು ಕೃಷ್ಣ ಭಗವಂತ ಹೆಚ್ಚಿನಕ್ಲೆ ಗೊತ್ತಿಜ್ಜಿ ಅವೇ ಅಂಚದು ಶಿವಜಿಲ ಅದೇ ಆರಾಧನೆ ಮನ್ಪುನೇರು ಭಗವಂತನ್ ಯಮರಾಜರು ಅದೇ ಆರಾಧನೆ ಮನ್ಪುನೆ ಭಗವಂತನ್ ರಾಮಚಂದ್ರನ್ ಅವೇ ಅಂಚದ್ ಪೂರ ಎತ್ತು ನಮ್ಮ ದೇವಿ ದೇವತೆ ತುಪ್ಪ ಅಕ್ಲು ಮಾತೆರ್ಲ ಆರಾಧನೆ ಮನ್ಪುನೆ ಭಗವಂತನ್ ಅಂಚದ್ ಆರು ನವ ಯೌವನೋಪೇತ ఒక ತನ್ನ ಭಕ್ತರನ್ನು ಅನುಗ್ರಹಿಸರೆ ಸದಾ ಕಾತರಾದುಪ್ಪೆರಿಗೆ ಭಕ್ತರಿಗೆ ಆಶೀರ್ವಾದ ಮನ್ಪೆರೆ ಅಪ್ಪಲ ಕಾತೊಂದುಪ್ಪೆರೆ ಅಂಚಿನ ದೇವಸ್ಥಾನ ಪೋಂಡಲ ತೂಪೆರಿಗೆ ದೇವರ ಅಂಚಿನ ಭಕ್ತಿ ಒಳ್ಳೆ ಎನ್ನ ಅಂದು ಅದೇ ನಾಡೊಂದು ಪೆರಾಂಡ ಮಾತೆರ್ಲ ದೇವಸ್ಥಾನ ಅದೇ ಅಕ್ಲೆ ದೇವರ ಭಕ್ತಿ ಅತ್ತು ದೇವರೆಂಚಿನ ಕೊರ್ಪೆರು ಐಟ್ ಭಕ್ತಿ ಅದೇ ದೇವರ ನಾವು ಕೆಂಚಿನ ಕೊರ್ಪೇರು ದೇವರ ಅಂಚೆಲ್ಲ ಕೊರ್ಪಿಜರು ಪಂಡ ಭಗವಂತ ಲೇಟೆ ಕೊರ್ಪನೆ ಅವ್ರು ತೂದು ಕೊರ್ಪೇರಿ ನಮಕು ಎಡ್ಡೆ ಅಂತ ನಾವೇನೇ ಕೊರ್ಪೇರಿಗೆ ನಮಕು ನೆಕ್ಸ್ಟ್ ಪ್ರಾಬ್ಲಮ್ ಕೊರ್ಪು ನಾವೇನು ಕೊರ್ಪುಣ್ಣು ಇಜ್ಜೇರಿ ಭಕ್ತರಿಗೆ ದೇವರ ಅನುಗ್ರಹ ಮನ್ಪೆರೆ ಕಾತೊಂದು ಉಪ್ಪೇರು ಅದೇ ಅಂಚದ್ ಭಾವಾರ್ಥರ್ ಪ್ರಭುಪದ್ ಪನ್ಪೇರು ಸರ್ವಲೋಕ ನಮಸ್ಕೃತಂ ಪಂಡ ಆರ್ ಪ್ರತಿಯೊಂದು ಲೋಕಡ್ಲ ಪ್ರತಿಯೊರಿಯಲ್ಲ ನೇರ್ದಲ ಪೂಜಿತ ಮಾತ ಲೋಕದ ಬ್ರಹ್ಮಲೋಕ ಸ್ವರ್ಗಲೋಕ ಪೂರ ಪಾತಾಳ ಅಂಚಿನ ಪೂರ ಲೋಕಡಿತ್ತನಗ್ಲು ದೇವರನ್ನ ಪೂಜೆ ಮನ್ಪೇರು ಭೌತಿಕ ಜಗತ್ತದ ಅಸಂಖ್ಯಾತವಾಯಿನ ಲೋಕ ಉಂಟು ಅವೇ ಅಸಂಖ್ಯಾತವಾಯಿನ ಇತ್ತೆ ನಮ್ಮ ಬ್ರಹ್ಮಾಂಡಡೆ ನಮ್ಮರ್ದು ಮಿತ್ತ ಆಜಿ ಲೋಕ ಉಂಡು ನಮ್ಮರ್ ತೀರ್ತು ಲೋಕ ಉಂಡು ಅವೇ 14 ಲೋಕ ಅಂಚದ ಆಧ್ಯಾತ್ಮಿಕ ಜಗತ್ತಡ್ಲ ಪಣ ಅಗಣಿತ ಲೋಕ ಉಂಡು ಅವೇ ಆಧ್ಯಾತ್ಮಿಕ ಜಗತ್ತು ಸುಮಾರು ಉಂಡು ಪಂಡ ಇದು ಭೌತಿಕ ಜಗತ್ತು ಉಂಡತೆ ಆಧ್ಯಾತ್ಮಿಕ ಜಗತ್ತದ ಕಾಲು 25%. ಅವೇ ಖಾಲಿ 25% ಭೌತಿಕ ಜಗತ್ತು, 75% ಆಧ್ಯಾತ್ಮಿಕ ಜಗತ್ತು. ಅವೇ ನು ಜೈಲು ಏತು ಜನ ಒಪ್ಪೇರು ಅಣ್ಣ ಕಲಿವಾಡ್ ಪೂರ ಜೈಲ್ ಅದೇ ಅವಳು ಕಾಲಿಗೆ ಅವೇ ಪೂರ ಮುಲ್ಪ ಬೈದರು ಅದೇ ಅಂಚ ನಮಗ್ ಪೋಡು ಟಿಕೆಟ್ ದೆಪ್ಪೋಡು ಅದೇ ಮುಲ್ಪ ಆಯ್ಜಿ ಮುಲ್ಪ ಗೊತ್ತಾತುಂಡು ಅದೇ ಪ್ರಾಬ್ಲಮ್ ಅವೇ ಅಂಚ ಮಸ್ತ್ ಪ್ರಾಬ್ಲಮ್ ಬರ್ಪುಂಡು ಮಾತೆರೆಗ್ಲ ಗೊತ್ತುಂಡು. ಅವೇ ನಮ್ಮ ಇದೇನ ಅರ್ಥ ಮಂತು ನೋಡು. ಅವೇ ಅಂಚ ದೇವರನ ಇಚ್ಛೆ ಇಂಚಿನ ಪಂಡ ನಮ್ಮ ಆರ್ನಾಡೆ ಪೋಡು ಅಲ್ಪ ಸುಖಿ ಆದು ಪೋಡು. ಅವೇ ದೇವರನ ಇಚ್ಛೆ ನಮ್ಮ ಇದೇನ ಅರ್ಥ ಮಂತುಂಡು. ಅಂಡ ಇಚ್ಚಿನಕ್ಲೆ ಈ ವಿಷಯ ಗೊತ್ತಾಪುಜಿ. ಅದೇ ನಮ್ಮ ಚೂರು ಬುದ್ಧಿ ಯೂಸ್ ಮಂತನಕ್ಲೆ ಗೊತ್ತಾಪುನ. ಅದೇ ಒಂಚೂರು ಯೋಚನೆ ಮಂತನ ಇತ್ತು ನಮ್ಮ ಏತು ಪ್ರಾಯ ಅಂಡು. ಅದೇ ಇನ್ನು 30 ವರ್ಷ ಏನಲ್ಲಿ 30 ವರ್ಷದ ದುಂಬಿಯ ನೋಲಿತ್ತೆ ಈ ಸಂಬಂಧ ಇಂದು ಮತ್ತೆ ಉಲ್ಪ ಬತ್ತನ್. ಅದೇ ಐನ್ ಎಲ್ಲ ಯೋಚನೆ ಮಾಡ್ಬೇಕು ಚೂರು ಬುದ್ಧಿವಂತ ಯೋಚನೆ ಅಂತನ ಅಂದತಾ ಐದು ಬೋದವರ್ಪುಣ್ ಎಸ್ ಅದೇ ಇನ್ನು ಮತ್ತೆ ಏತ್ ಟೈಮ್ ಹಿಡಿದು ಚಾಲ ಐನೆ. ಅದೇ ಬುದ್ಧಿವಂತರು ಮತ್ತೆ ಇದನ್ನು ಯೋಚನೆ ಮಾಡ್ಪೇರು. ಅವೇ ಅಂಡ ಕಲಿಯುಗಡು ಮೂರ್ಖೆರ್ನೇಟು ಮಹಾರಾಜರು. ಅದೇ ಮೂರ್ಖೆರ್ನ ಮಹಾರಾಜ ಅಂಚಿನ ಕ್ಲೋಪುನ ಕಲಿಯುಗಡತೆ ಬುದ್ಧಿವಂತರ ತಿಕ್ಕುನೇ ಬಾರಿ ಕಮ್ಮಿ. ಅಂಚದ ಇದೇ ನಮ್ಮ ಅರ್ಥವಂತರು. ಅಂಚದ ತುಲೆ ಏತ್ ಪನ್ಪೇರ ಪ್ರತಿಯೊಂದು ಲೋಕಡ್ಲ ಭಗವಂತನ ಪೂಜಿಸರ ಅಸಂಖ್ಯಾತ ನಿವಾಸಿನಕ್ಲುಲ್ಲರು ದಾಯಪಣ ಭಗವಂತ ನಿರಾಕಾರವಾದಿನಕ್ಲೇನ್ ಬುರ್ದು ಸರ್ವರೆಗ್ಲ ಪೂಜ್ಯ. ಅವೇ ನಿರಾಕಾರವಾದಿನಕ್ಲೆಗ್ ಬುರ್ದು. ಅವೇ ನಿರಾಕಾರವಾದಿ ಅವು ತಪ್ಪು ಕಲ್ಪನೆ, ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್. ಅವೇ ಆಕಲ್ ತಪ್ಪು. ಅವೇ ಆಕಲ ಉಪಾಸನೆ ತಪ್ಪು ಉಪಾಸನೆ, ನಿಜವಾದ ಉಪಾಸನೆ ಅತ್ತು ಅವಿಧಿ. ಅದೇ ಅವಿಧಿಕ ಅನುಸಾರವಾದತ್ತು ಆಪೋಸಿಟ್. ಅವೇ ಅಂಜದ ಪರಮಪ್ರಭು ಅತಿ ಸುಂದರ ಶಶ್ವತ್ ಪದ ಅರ್ಥ ವಿಶಿಷ್ಟವಾಯಿನ ಅಂಚದ 6 ಭಕ್ತರಿಗೆ ಪುರ್ಲಾದು ತೋಜುವರು ಪಂಪುನ ಮಾತ್ರ 6 ನಿರಾಕಾರ ಅತ್ತು ಪಂಡದು. ಶಶ್ವತ್ ಪಂಡ 6 ಸದಾ ಇಪ್ಪುನಾರು ಸೌಂದರ್ಯ ಅನಿತ್ಯ ಅತ್ತು.
ಸೌಂದರ್ಯ ಯಾಪಲ ಶಾಶ್ವತ ಅವು ಯಾಪಗ್ಲ ಇಪ್ಪುಂಡು ಆರ್ ಸದಾ ಯೌವನ ಭರಿತೇರು ಪಂಡ ಆರ್ 14 ವರ್ಷದ ಬಾಲ್ಯದ ಅಂಚೆನೆ ತೋಜುರಿ ಜವನ 14 ವರ್ಷದ ಜವನ ಲೆಕ್ಕ ಕೃಷ್ಣ ಏತು ನೂತ ಇತ ಮಹಾಭಾರತ ಯುದ್ಧ ನಮ್ಮ ತುಂಡ ಪಂಡ 100 ಅಂಚೆ ಏತು 100 ವರ್ಷ ಆದಿತ್ತು ನಿಗೆ ಭಗವಂತ ಪಂಡ ಆರ್ ಟೋಟಲ್ ಅದು 106 ವರ್ಷ ಆಜಿ ತುಂಗಳು ಇತ್ತೇರು ಈ ಭೂಮಿದ ಮಿತ್ತು ಅವತಾರ ಮಂತದವೆ ಅಂಚದ ಆರ್ ತುಯ್ಯರೆ 14 ವರ್ಷದ ಜವನ ಲೆಕ್ಕ ಇತ್ತೇರು ಅವೇ ಏನೇ ಮುಲ್ಪ ಪನ್ಪೇರು ಬ್ರಹ್ಮ ಸಂಹಿತೆಡು ಭಗವಂತ ಎಂಚ ತೋಜೋರನ್ ಬ್ರಹ್ಮಾಜಿ ಪನ್ಪನೆ ಅದ್ವೈತಮಚ್ಯುತಮನಾದಿ ಅನಂತ ರೂಪಂ ಆದ್ಯಂ ಪುರಾಣ ಪುರುಷಂ ನವಯೌವನಂ ಚ ಅವೇ ಅದ್ವೈತಂ ಅಚ್ಯುತಂ ಅನಾದಿ ಅನಂತ ರೂಪಂ ಭಗವಂತನ ರೂಪ ಏತದೆ ಅದ್ವೈತ ಅಚ್ಯುತಂ ಅನಾದಿ ಅನಂತ ಸುಮಾರು ರೂಪ ಉಂಡಿಗೆ ಅಂಡ ಅರ್ ಆದ್ಯ ಪುರಾಣ ಪುರುಷ ಪುರಾಣ ಪುರುಷ ಪುರಾಣ ಪಂಡ ಪಂಡ ಪುರಾಣ ನಮ್ಮ ಹಿಂದಿರ್ ಪನ್ಪದೆ ಅಣ್ಣ ಪುರಾಣ ಪಂಡ ಆರ್ ತೋಜೂರೆಂಚ ದುಂಬುಡ್ ಪಂಡ ಪಂಡ ಇದೆ ಅರೆಗ ಆದಿ ಇಜ್ಜೆ ಅಂತ್ಯ ಇಜ್ಜೆ ಭಗವಂತ ಅಂಚದ ಅಂಡ ಆರೀತ ತುಯಿನಗ ಇದೆ ನಮೈತೆ ಆಕಲ್ ಪುರಾಣ ಪಂಡ ಆಕಲ್ ಮಸ್ತ್ ಪ್ರಾಯ ಇಲೆಕ ತೋಜುವರು ಭಗವಂತ ಅಂಚತ್ ಪುರಾಣ ಪುರುಷಂ ನವಯೌವನಂ ಚ ಅರ್ ತುಯ್ಯರೆ 14 ವರ್ಷದ ಜವನ ಲೆಕ್ಕ ಉಲ್ಲೇರ್ ಅಂಚದ ಮೂಲ ಪುರುಷ ಏಕಮೇವ ದ್ವಿತೀಯ ಆಯ್ನ ಆರು ಯಾಪಗ್ಲ ವೃದ್ಧ ಅದು ತೋಜುಜೇರು ಆರು ನವ ತಾರುಣ್ಯದಂಚೆನೆ ನಿತ್ಯ ನೂತನಾದ ತೋಜುವರನ್ ಮುಲ್ಪ ಪ್ರಭುಪಾದ ನಮಕ್ ಭಾವಾರ್ಥ ಸ್ಪಷ್ಟವಾದ ಬ್ರಹ್ಮ ಸಂಹಿತೆದ ಆಧಾರದ ಮಿತ್ತು ನಮಕ್ ಪಣದು ಕೊರೊಂದುಲ್ಲೇರು ನೆಕ್ಸ್ಟ್ ಪ್ಯಾರಾಗ್ರಾಫ್ ಪ್ರಭುಪಾದ ಪನ್ಪೇರು ಭಗವಂತ ಭಕ್ತರಿಗೆ ಆಶೀರ್ವಾದ ಬೊಕ್ಕ ಅನುಗ್ರಹ ತೋಜರೆ ಸಿದ್ಧ ಆದುಲ್ಲೇರ್ ಪಂಡದು ಆರ್ನ ಮೋನೆ ಚರಿಯನೆ ಸದಾ ಸೂಚಿಸೋನು ಅವೇ ಮೋನೆ ತೂನಗನೆ ಗೊತ್ತಾಪ ಅವೇ ದೇವರ್ನ ಅಂಚದ ಭಕ್ತರ ಅತ್ತಂದ ನಕ್ಲಿಗೆ ಮಾತ್ರ ಆರು ಮೌನಿ ತುಲೆ ದೇವಸ್ಥಾನಕ್ಕೆ ಬರ್ಪು ನಕ್ಲು ದೇವ್ರ ಕಾತೊಂದು ಉಪ್ಪೆರಿಗೆ ಭಕ್ತರು ಯಾಪ ಬರ್ಪೇರ ಅದೇ ದೇವರ ಅಂಚಿನಕ್ಲೇನ್ ತೂಯರೆ ದೇವರೇ ನಿಲ್ಕ ತೂಪೆರಿಗೆ ಅದೇ ದೇವರೇ ಅಕ್ಲೇನ್ ತೂಪೆರಿಗೆ ನಿಲ್ಕದು ಅವೇ ಅಂಚದ ಭಕ್ತರ ಆವಂದ ನಕ್ಲೆಗೆ ಮಾತ್ರ ಆರ ಮೌನಿ ಅಂಚದ ಭಗವದ್ಗೀತಾ ಪನ್ನಂಚನೆ ಸಮೋಹಂ ಸರ್ವಭೂತೇಶು ಆರ್ ಪ್ರತಿಯೊರಿಯಾಗ್ಲ ಸಮಾನಾದ ವರ್ತಿಸರ್ ದಾಯಪಂಡಾರು ದೇವೋತ್ತಮ ಪರಮ ಪುರುಷ ಬೊಕ್ಕ ಸಕಲ ಜೀವಿಲು ಅರ್ನ ಜೋಕುಲು ಅವೇ ನಮ್ಮ ಮಾತೆಲ್ಲ ಭಗವಂತನ ಜೋಕುಲವೇ ನಮ್ಮ ಪೊಪ್ಪಯ್ಯರು ಭಗವಂತ ನಿಜವಾದ್ಲ ನಮಗೆ ಗೊತ್ತು ಅಂಚದು ನಮ್ಮ ಪೊಪ್ಪನ್ ನಮ್ಮ ಮರತಂದ ನಮ್ಮ ಅನಾಥ ಪೊಪ್ಪನೊಟ್ಟಿಗೆ ನಮ್ಮ ಸಂಬಂಧ ನಮ್ಮ ಸ್ಥಾಪನೆ ಮಂತನ ನಮ್ಮ ಸನಾಥ ಅವೇ ಹೆಚ್ಚಿನಕ್ಲು ಅನಾಥ ಅದು ಇಲ್ಲೇರು ಅದೇ ದೇವರೇನು ಮರತದೇ ಬದುಕೊಂದುಲ್ಲೇರು ಅನಾಥ ಅದೇ ನಮಕ್ ಆ ಸಂಬಂಧ ಗೊತ್ತಾಣತೆ ನಮ್ಮ ಭಗವಂತ ಪಂಡಾರ ಎಂಚಿನ ಅದೇ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತ್ರೆ ಅಕ್ಲು ಸನಾಥ ಅವೇ ಅಕ್ಲ ಒಂದೇ ಲಾಸ್ಟ್ ಲೈಫ್ ನೆಕ್ಸ್ಟ್ ಲೈಫ್ ಅಕ್ಲು ದೇವರನ ಧಾಮಕ್ಕೆ ಪೋಪೇರು ಅಂಚಾಯ್ನೆರ್ದವರ ಆರು ಭಕ್ತಿ ಸೇವಾ ನಿರತರಗೆ ವಿಶೇಷ ಒಳವನ್ನು ತೋಜವೆ ಇರು ಭಕ್ತಿ ಸೇವೆ ತೊಡಗುವರು ದೇವರನ ಕತೆಕೆಂದು ಖುಷಿ ಮನ್ಪೇರು ತುಲೆ ದೇವರನ ಶಾಪ ಏರೆಗೆ ತಿಕ್ಕುನ ಪಂಡ ಏರು ದೇವರನ ಕಥೆನು ಬುರ್ದು ಅದೇ ಅಲ್ಪದ ಮುಲ್ಪದ ಪಟ್ಟಾಂಗ ಕೇಂದು ಇಡೀ ಜೀವನ ವ್ಯರ್ಥ ಮನ್ಪಿರಕ್ಲು ದೇವರನ ಶಾಪಗೂ ಗುರಿಯಾಯ್ನಕ್ಲು ಅವೇ ಏನು ಪನ್ಪೇರು ನೆಕ್ಸ್ಟ್ ಬರ್ಪುಣ್ ಕಪಿಲ ಭಗವಂತನೇ ಪನ್ಪೇರು ದೇವರನ ಒಂಜಿ ಚೂರ್ಲಕ್ಕೇನಾಯರಿಗೆ ಇಡೀ ಬೊರ್ಚಂದನ ದಾಲ ಕೆಲಸಗ ಬಾರನ್ನ ವಿಷಯದ ಬಗ್ಗೆ ಕೇಂದು ಜೀವನ ಹಾಲು ಮನ್ಪೇರು ಅವೇ ಅವು ಐಟು ಗೊತ್ತಾವ ಅಕ್ಲೆ ದೇವರನ ಶಾಪ ಅಂಚದು ಅಣ್ಣ ಭಕ್ತರು ದೇವೋತ್ತಮ ಪರಮ ಪುರುಷಗ ಸೇವೆ ಸಲ್ಲಿಸರೆ ಕಾತರ ಆದಿಪ್ಪು ನಂಚಿನ ಭಗವಂತಲ ತನ್ನ ಶುದ್ಧ ಭಕ್ತರಿಗೆ ಅನುಗ್ರಹಿಸರೆ ಕಾತರ ಆದುಪ್ಪರಿಗೆ ಪಣ ಅನುಗ್ರಹ ಮನ್ಪರಿಗೆ ಏರ್ ದೇವರನ ವಿಷಯಕ್ಕೆ ಏನ್ವೇರು ಉಂಡತೆ ಅಂಚಿನ ಅಕ್ಲು ಪಂಡ ದೇವರಿಗೆ ಮಸ್ತ್ ಇಷ್ಟಾಗೆ ಭಗವಂತನೇ ಪನ್ಪೇರು ಅಕ್ಲಿ ಹಿಂಗ ಮಸ್ತ್ ಇಷ್ಟ
ಅಂಚ ನೆಕ್ಸ್ಟ್ 18ನೇ ಶ್ಲೋಕ ಅವೇ ಮೂಜಿ ಸರಿ ಈ ಶ್ಲೋಕ ಪನ್ಪೆ ಬೊಕ್ಕನ ಮಾತೆರ್ಲ ಈ ಶ್ಲೋಕನ್ ದಾದೆ ಮನ್ಪುಗ ನಮ್ಮ ರಿಪೀಟ್ ಮನ್ಪುಗವೆ. ಹರೇ ಕೃಷ್ಣ ಅಂಚದ ಈ ಭಾಗವತಂ ನಮ್ಮ ಇಂಚ ಭಗವಂತನ ಚಿಂತನೆ ಮನ್ಪೋಡು ಅವೇ ನಮಗ್ ಕಲ್ಪಾವು ಅವೇ ಭಾಗವತದ ಸಂಪರ್ಕಡ್ ಬತ್ತನೆ ಅವುಗೆ ನಮ್ಮ ಜೀವನ ಸಾರ್ಥಕ ನಾವು ಮಾತಿರಿಗಳ ತಿಕ್ಕುಜವೆ. ಭಾಗವತಕ್ಕೇನೊಂಡಲ್ಲ ಉಂಡತೆ ಜನ್ಮ ಜನ್ಮಾಂತರಡು ಪುಣ್ಯವಂತು ಬೋಡು ಪದ್ಮಪುರಾಣ ಪನ್ಪೇರು ಜನ್ಮ ಜನ್ಮಾಂತರೇ ಭವೇತ್ ಪುಣ್ಯ ತದಾ ಭಾಗವತಂ ಲಭೇತ್. ಪುಣ್ಯದ ಫಲ ಹಿಡಿದು ಮಾತ್ರ ಭಾಗವತಕ್ಕೆ ನಾವು ಅವಕಾಶ ತಿಕ್ಕೊಂಡಾಯ ಪಂಡ ಸುರಾಣಾಮಪಿ ದುರ್ಲಭ ದೇವತೆ ನಕಲಿಗೆಲ್ಲ ತಿಕ್ಕುಚಿ ಅಂಚ ನಮಗ್ ತಿಕ್ಕದಂಡು ಪಂಡ ದೇವರನ ವಿಶೇಷವಾಯಿನ ಅನುಗ್ರಹ ಆತನ್ ಅವೇ ವಿಶೇಷ ಅನುಗ್ರಹ ಆತನ್ ತುಲೆ ನಮಕ್ ತಿಕ್ಕದಂಡು ಪಂಡ ದೇವರನ ವಿಶೇಷ ಅನುಗ್ರಹ ಆತನ ಇತ್ತ ಕಾರಣ ನಮಕ್ ತಿಕ್ಕದಂಡು ಇಜಿನ್ ತಿಕ್ಕುಜಿ ಅತೆ ಇಜಿನಾಮ ಇತ್ತ ಓಲ ಇತ್ತುದ ದಾದನಾಮ ಅಂತೊಂದು ಇತ್ತುದ ಅದೇ ಈ ವಿಷಯ ಪಾತಿರೊಂದು ಇತ್ತುದ ಐತೆ ಅಂಚದು ಟೈಮ್ ವೇಸ್ಟ್ ಮಂತರ ಇತ್ತದಲ್ಲ ಕಮ್ಮಿ ಇಜ್ಜತೆ ಟಿವಿಡ್ ಬೋರ್ಡೈನಾತು ಚಾನಲ್ ಉಂಡು ಅತೆ ಮೊಬೈಲ್ ಬೋರ್ಡೈನಾತು ವೆಬ್ಸೈಟ್ ಉಂಡು ಅತೆ ಬೋರ್ಡೈನಾತು ಆ್ಯಪ್ಸ್ ಉಂಡು ಅತೆ ಅಂಚೆನೆ ಸೋಷಲ್ ಮೀಡಿಯಾ ಅದೇ ಇನ್ಸ್ಟಾಗ್ರಾಮ್ ಉಂಡು ಫೇಸ್ಬುಕ್ ಉಂಡು ವಾಟ್ಸಪ್ ಉಂಡು ಯೂಟ್ಯೂಬ್ ಉಂಡು ಅದೇ ಬೋರ್ಡೈನಾತು ಉಂಡು ಟೈಮ್ ವೇಸ್ಟ್ ಮನ್ಪೆರ್ದಾಲ ಕಮ್ಮಿ ಇಜ್ಜಿ ಅದೇ ಅಂಡ್ ಇತ್ತೆ ನಮಕ್ ಭಾಗವತ ನಮಕ್ ಏನೊಂದುಲ್ಲ ಕಲ್ತೊಂದುಲ್ಲ ಪಂಡ ದೇವರನ ಅನುಗ್ರಹ ಆತನ ಅದೇ ಟೈಮ್ ವೇಸ್ಟ್ ಮಂತೊಂದು ಇಚ್ಛ ಅದೇ ಪಂಡ ದೇವರ ತುಲೆ ಪಂಡ ಆ ವ್ಯಕ್ತಿಗೆ ಏರು ದೇವರನ ವಿಷಯಕ್ಕೆ ಏನು ಉಂಡತೆ ಅಕ್ಲಿಗೆ ಟೈಮನ್ನು ಇಂಚ ಮ್ಯಾನೇಜ್ ಮನ್ಪೊಡು ಪನ್ಪುನ ಬುದ್ಧಿ ಕೊರ್ಪೆರಿಗೆ ದೇವರ ದಾದ ಮನ್ಪೇರು ಟೈಮ್ ಇಂಚ ಪಂಡ ಭಕ್ತರ ಆಯ್ನಕ್ಲ ಫಸ್ಟ್ ಒಂದು ಪನ್ಪೇರು ಟೈಮು ಅಕ್ಲು ವೇಸ್ಟ್ ಮನ್ಪೇರಿಗೆ ರೂಪ ಗೋಸ್ವಾಮಿ ಪನ್ಪೇರು ಅವೇ ಅಂಚದು ಟೈಮು ನಕ್ಲು ವೇಸ್ಟ್ ಮನ್ಪೇರಿಗೆ ಪಂಡ ಎಡ್ಡೆ ಪಂಡ ಊ ಟೈಮು ಈ ಕೊರೋಡ್ ಅಕ್ಲೆ ಸ್ಪಷ್ಟವಾದ ಗೊತ್ತುಂಡು ಅವೇ ಪಂಡ ಆ ಬುದ್ಧಿ ಅಕ್ಲೆಗ್ ಭಗವಂತನೇ ಕೊರ್ಪೆರುಳ ಇಡ್ತು ಅವೇ ತುಲೆ ಮಾತಾಜಿ ಪಂಡ್ಯಾರು ತುಲೆ ಅಕ್ಲ ಅನುಭವ ಅವೇ ಅಕ್ಲೆ ಎಕ್ಸ್ಪೀರಿಯನ್ಸ್ಡ್ ಪನ್ನೊಂದುಲ್ಲೇರು ಅಕ್ಲೆಗೆ ಓಕೆ ನೋಡು ಪೂರ ವಿಷಯ ಅಕ್ಲೆ ಗೊತ್ತು ಅಕ್ಲು ಭಕ್ತರನೊಟ್ಟಿಗೆನೆ ಅಕ್ಲ ಟೈಮನ್ನು ಸ್ಪೆಂಡ್ ಮನ್ಪೇರು ಅವೇ ಅಕ್ಲ ಜೀವನ ಅಕ್ಲು ಸಾರ್ಥಕ ಮನ್ಪೇರು ಅದೇ ಪೂರ ದೇವರು ನಮ್ಗೆ ಬುದ್ಧಿ ಕೊರ್ಪೇರು ಅದೇ ಇದು ಕೆಲವರು ಪನ್ಪೇರು ಇಂಕ್ಲೆಗೆ ಟೈಮ್ ಇಜ್ಜಿ ಅದೇ ದೇವರಿಗೆ ಟೈಮ್ ಕೊರ್ನ ಉಂಡತೆ ದೇವರು ನಮ್ಗೆ ಟೈಮ್ ಮನ್ಪೇರು ನಮಗೆ ಗೊತ್ತಾ ಬಂದ್ಬೇಕ ಅದೇ ಟೈಮ್ ಪೂರ ಪಂಡ ಅಕ್ಲನ ಟೈಮ್ ಉಂಡತೆ ಫುಲ್ಲು ಟೈಟ್ ಪಂಡ ಟೈಮ್ ಯಾವ ಜಿಂದೆ ಬಂದೆ ಅದೇ ಈತೊಂದು ದೇವರ ವಿಷಯ ಮನ್ಪರೆ ಕಲ್ಪರೆ ಇಂಗ್ಲಿಗೆ ಟೈಮ್ ಯಾವ ಜಿನ್ ಅದೇ ಪಣ ಅಕ್ಲ ಪಣ ಇಡೀ ಜೀವನನೇ ಫುಲ್ಲು ಎಂಗೇಜ್ ತುಲೆ ಮಾತಾಜಿನ ಅಕ್ಲ ಅನುಭವ ಪನೊಂದುಲ್ಲೇರ್ ಹರೇ ಕೃಷ್ಣ ಮಾತಾಜಿ ಅವೇ ನಮ್ಗೆ ಟೈಮ್ ದೇವರು ಮನ್ಪೇರು ಅವೇ ನಮ್ಗೆ ಒಯ್ಕ್ಲ ವರಿ ಮನ್ಪನ ಅಗತ್ಯ ಜಂಚ ನಮ್ಮ ದೇವರನ್ನ ಆಶೆಯಾಗಿ ಎತ್ತೊಂಡಾಣ್ ಅವೇ ಒಲ್ಪಲ್ಲ ನಮ್ಮ ಗೊಂದಲ ಕನ್ಫ್ಯೂಷನ್ ಬೂರೋಡುಂದೇ ಇಚ್ಚಿ ಅಂದಂದು ಮಾತಾಜಿ ಅದೇ ಅಂಜದ ಈ ಶ್ಲೋಕ ನಮ್ಮ ರಿಸೈಟ್ ಮನ್ಪುಗವೆ ಏನು ಮೂಜಿ ಸರಿ ಪನ್ಪೆ ಬೊಕ ನಮ್ಮ ಮಾತೆಲ್ಲ ಪನ್ಕ ನೆಟ್ ಪನ್ಪೇರು ಪುಣ್ಯ ಶ್ಲೋಕ ಅಂದೆ ಪನ್ಪೇರು ಅವೇ ಪುಣ್ಯ ಶ್ಲೋಕ ಅವೇ ಕೀರ್ತನ್ ಯಶಸಂ ಶ್ಲೋಕ ಯಶಕರಂ ಧ್ಯಾಯೇ ದೇವಂ ಸಮಗ್ರ ಅಂಗಂ ಯಾವತ್ ನಾಚ್ಯವತೆ ಮನ. ಕೀರ್ತನ್ಯ ತೀರ್ಥ ಯಶಸಂ ಶ್ಲೋಕ ಯಶಕರಂ ಧ್ಯಾಯೇ ದೇವಂ ಸಮಗ್ರ ಅಂಗಂ ಯಾವತ್ ನಾಚ್ಯವತೆ ಮನ. ನಾನವರ ಪನ್ಪ ఒక ಮಾತೆಲ್ಲ ಶ್ಲೋಕ ನಮ್ಮ ರಿಪೀಟ್ ಮನ್ಪುಗವೆ. ಕೀರ್ತನ್ಯ ತೀರ್ಥ ಯಶಸಂ ಶ್ಲೋಕ ಯಶಕರಂ ಧ್ಯಾಯೇ ದೇವಂ ಸಮಗ್ರ ಅಂಗಂ ಯಾವತ್ ನಾಚ್ಯವತೆ ಮನ. ಮಾತೆಲ್ಲ ಅನ್ಮಿಟ್ ಮನ್ಪೆ ಮಾತೆಲ್ಲ ಶ್ಲೋಕ ಪಲ್ಲೆ ಹರೇ ಕೃಷ್ಣವೇ.
तीर्थयशसं पुण्यश्लोकाय यावन्नते मनः श्लोकयशस्करं एवं समाप्तं यावन्नाचवते मनः तीर्थयशसं सद्वन्नते मनः ಕೃಷ್ಣ ಕೀರ್ತನ್ ತೀರ್ಥಯಶಸಂ ಶೋಕಯಶಸ್ಕರಂ ಧ್ಯಾಯೇದ್ದೇವಂ ಸಮಗ್ರಂಗಂ ಯಾವತ್ ನಾಚ್ಯಾವತೆ ಮನ. ಕೀರ್ತನ್ಯ ಪಂಡ ಕೀರ್ತನೆ ಮನ್ಪರೆ ಯೋಗ್ಯವೈನ ಪಂಡ ಗುಣಗಾನ ಮನ್ಪರೆ ಪನೆರೆ ಪದ್ಯ ಪನೆರತೆ ದೇವರ್ನ ಕೀರ್ತನೆ ಮನ್ಪರೆ ಯೋಗ್ಯವೈನ ತೀರ್ಥ ಯಶಸ್ಸಂ ಪಂಡ ವೈಭವ ಇತ್ತನ ಪಂಡ ತೀರ್ಥ ಪಂಡ ನಮನ ಆತು ಶುದ್ಧಿ ಮನ್ಪುಂಡು ದೇವರ್ನ ವಿಷಯ ಉಂಡತೆ ಪಂಡ ಈ ಕಥೆಗೆ ಆತು ಶಕ್ತಿ ಉಂಡ ಕಥಾ ಅಮೃತ ಅಂದೆ ಪನ್ಪೇರು ಪುಣ್ಯ ಶ್ಲೋಕ ಭಕ್ತರಿಗೂ ಯಶಸ್ಕರಂ ಪಂಡ ಯಶಸ್ಸು ನುಂಡು ಮನ್ಪುನ ತುಲೆ ನಮೈತೆ ದೇವರ್ನ ಕೇನೊಂದುಲ್ಲ ಅದೇ ಈತ ಪನ್ಪೇರು ಗೊತ್ತಂಡೆ ಸ್ಕಂದ ಪುರಾಣಡು ನಾರದೇರು ಪನ್ಪೇರು ಈ ಭಗವಂತನ ಏರು ವಿಷಯಕ್ಕೇನೊಂದುಲ್ಲೇರು ಅಕ್ಲೆಗೆನ್ನ ಮಲ್ಲ ನಮಸ್ಕಾರ ಅಂತ ಅದೇ ನಮಕ್ ಅಕ್ಲ ಮೆಕ್ಲ ನಮಸ್ಕಾರ ಕೊಡ್ತಿ ನಾರದೇರ್ ನಂಚಿನ ಮಲ್ಲ ಮಲ್ಲ ಋಷಿನಕ್ಲೆ ಇರು ದೇವರ್ನ ವಿಷಯಕ್ಕೆ ಏನ್ ಮೇರೆಗೆ ಅಕ್ಲೆ ನಮಸ್ಕಾರ ಮನ್ಪೇರಿಗೆ ಅವ್ರ ಪನ್ಪೇರು ಈ ದೇವರ್ನ ವಿಷಯಕ್ಕೆ ಏನ್ ಮೇರೆ ಕಲ್ಪೇರು ಐಟು ಖುಷಿ ಮನ್ಪೇರು ಅಕ್ಲ ಸಾಮಾನ್ಯ ವ್ಯಕ್ತಿ ಅತ್ತಂತ ಪನ್ಪೇರು ನಾರದೇರ್ ಅಕ್ಲ ವಿಶೇಷವಾದ ದೇವರ್ನ ಕೃಪೆಕ್ ಪಾತ್ರರಾಯನ ವ್ಯಕ್ತಿಯಿಂದ ನಾರದೇರು ಸ್ಕಂದ ಪುರಾಣ ಪನ್ಪೇರು ಮಾತೆರೆಗ್ಲ ಕೇನರ ಅಪ್ಪುಜಿ ಅವೇ ಅಂಚದು ಯಶಸ್ಸು ಉಂಡು ಮನ್ಪನವೆ ನಮಕ್ ಕೀರ್ತಿ ಬರ್ಪನ್ ಪಂಡ ಪಂಡ ಇರ್ ಭಾಗವತಕ್ಕೆ ಏನ್ ಬೇರೆ ಅಕ್ಲೇನ್ ದೇವತೆ ನಕ್ಲ ಪೂಜೆ ಅನ್ಪೇರಿ ಸಾಮಾನ್ಯ ಜನಕಲ್ ಬಿಡ್ಲಿ ಅದೇ ಸಾಮಾನ್ಯ ಜನಕಲ್ ದಾದ ಅನ್ಪೇರಿ ನಿಕ್ಲಿಗೆ ದಾಲೆ ಬೇಲಿಜ್ಜಿ ಅದೇ ಜನಕಲ್ ದಾದ ಅನ್ಬಿಡೆ ನಮಕ್ ದಾಲ ಬೇಲಿಜ್ಜಿ ಅದೇ ಇಡೀ ದಿನ ಒಂಜಿ ಬಲ್ಪು ಶುರು ಆಪುನು ಉಪ್ಪುನ್ನೇ ಇಜ್ಜಿ ಮಾರೆ ಅದೇ ಪನ್ಪುನಾರೆಗ್ಲ ಬಚ್ಚ ಅಂಚಲ ಪನ್ಪುನಾರೆಗ್ಲ ಬಚ್ಚಿದೆ ಮಾತಾಜಿ ಅರೆ ಬಚ್ಚು ಅಂಚದು ತುಲೆ ಜನಕ್ಲ ಅಂಚ ಪನ್ವೇರು ಅಂಡ ದೇವತೆ ನಕ್ಲೇಗ ದೇವತೆ ನಕ್ಲೆ ಋಷಿ ನಕ್ಲು ಮತ್ತು ದಾದ ಪೇರಿಗೆ ಆತು ಅಕ್ಲೆ ಖುಷಿ ಆಪನಿಗೆ ಓ ಅದೇ ನಮಗೆ ತೋಜ್ಜವು ನಮ್ಮ ಶಾಸ್ತ್ರ ತೂದು ತೆರಿಯೋಡ ಏನಿದೆ ಅಂಚದ ಭಕ್ತರಿಗೆ ತುಲ್ಯ ಎಷ್ಟೊತ್ತು ಪಂಡ ಅಕ್ಲು ಪೂರ ನೋಟೆಡ್ ಅದೇ ಭಾಗವತಕ್ಕೆ ಏನ್ ಹಾಕ್ಲೆ ನೂಲಿ ಈ ಗ್ರಾಮ್ಯ ಕತೆ ಬಂದು ದೇವತೆನ ಹಾಕ್ಲು ಮತ್ತೆ ಗೆನ್ ಪುಣ್ಯ ಇಜ್ಜೆ ಅವ್ಳು ಪೂರ ಲೆಕ್ಕಡ್ಸ್ ಬಿದೆ ಮಿತ್ತು ಹೈಯರ್ ಪ್ಲಾನೆಟ್ ಇದು ಅಕ್ಲು ಇರತ್ತೆ ಅಕ್ಲು ಮತ್ತ ಈ ಸಾಮಾನ್ಯ ಜನಕ್ಲೇನ್ ಲೆಕ್ಕ ಪುಣ್ಯ ಅಕ್ಲು ಪೂರ ಟೈಮ್ ಬರ್ಬಾರ್ದು ಅನ್ಪುಣ ಅಕ್ಲು ಭಕ್ತರೇನು ಅಂಚದು ಪೂರ ನೋಟೆಡ್ ಆತನ ಮಿತ್ತರದು ಅದೇ ಓ ಯಮರಾಜ್ಯರು ಇಂದ್ರ ಚಂದ್ರ ವರುಣ ವಾಯು ಮತ್ತೆ ಭಾಗವತಕ್ಕೆ ಏನ್ ಹಾಕ್ಲ ಅದೇ ಅಕ್ಲು ಪೂರ ನೋಟೆಡ್ ಅಕ್ಲಿಗೆ ವಿಶೇಷ ಅನುಗ್ರಹನೇ ಆಪುನವೆ ದೇವರ ವಿಷಯ ಧ್ಯಾನಿಸೋಡು ದೇವಂ ಪ್ರಭುನು ಸಮಗ್ರ ಅಂಗಂ ಪೂರಾ ಅಂಗದೊಡಗೂಡ್ನ ಯಾವತ್ ಏತ್ ಮುಟ ನ ಚಾವತೆ ವಿಚಲಿತಾಪುಜಿ ಮನ ಮನಸ್ಸು ತುಲೇತ್ತು ಪೊರ್ಲು ಪನ್ಪೇರು ದಾಯ ನಮ್ಮ ಭಗವಂತನ ಗುಣಗಾನ ಮನ್ಪೋಡು ದಾಯ ದೇವರನ ಕೀರ್ತನೆ ಮನ್ಪೋಡು ದೇವರನ ವಿಷಯ ದಾಯಕ್ಕೆ ಏನೋಡು ಮುಲ್ಪ ನೆಟ್ ಆನ್ಸರ್ ಉಂಟು ತುಲೆ ಭಗವಂತನ ಮಹಿಮೆ ಸದಾ ಕೀರ್ತನೀಯ ಅದೇ ಕೋಡೆನೆ ತುಯ್ಯ ಅದೇ ಸುಖದೇವ್ ಗೋಸ್ವಾಮಿ ಪರೀಕ್ಷಿತ ಇನ್ ಕೃಷ್ಣನ ಬಗ್ಗೆ ಪಣ್ಲೆಯಿಂದ ಪನ್ನಗ ದಾದ ಪಂಡ್ಯರು ಸಮ್ಯಕ್ ವ್ಯವಸ್ಥಿತ ಬುದ್ಧಿ ಅದೇ ತವ ರಾಜ ಋಷಿ ಸತ್ತಮ ವಾ ಪರೀಕ್ಷಿತ ನಿನ್ನ ಬುದ್ಧಿ ಬಾರಿ ಚುರುಕುಂಡು ಮಾರೆ ಈ ಕೃಷ್ಣನ ಬಗ್ಗೆ ಪಲ್ಲೆಂದು ಪಂಡತ್ತ ಕೃಷ್ಣನ ಬಗ್ಗೆ ಕೇನು ನೆಡ್ತು ಮೂಜಿ ಜನ ಉದ್ಧಾರ ಆಪಿರಂತ ಪನ್ಪೇರು ಅದೇ ಪನ್ಪುನಕ್ಲಿಗೆ
ಕೇನು ನಕ್ಲಿಗೆ ಕತೆ ಪನ್ಲಿಂದ ಪನ್ಪು ನಕ್ಲಿಗೆ ಅದೇ ಅಂಚದು ಭಗವಂತನ ಮಹಿಮೆ ಸದಾ ಕೀರ್ತನೀಯ ದಾಯ ಪಂಡ ಆರ್ನ ಮಹಿಮೆಲು ಆರ್ನ ಭಕ್ತರ್ನ ಮಹಿಮೆ ಹೆಚ್ಚ ಮನ್ಪುಂಡು ತುಲೆ ಆ ಭಗವಂತನ ಗುಣಗಾನ ಏರ್ ಮನ್ಪೇರು ಉಂಡತೆ ಅಂಚಿನ ಭಕ್ತರ್ನ ಮಹಿಮೆಲ್ಲ ಜಾಸ್ತಿ ಆಪುಂಡು ಪೂರಾ ಮುಲ್ಪದಾಕಲ್ ನಮಕ್ ನಿಂದನೆ ಮನ್ಪೇರು ಅಣ್ಣ ಮಿತ್ತದ ಪೂರಾ ನಮ್ಮ ಗುಣಗಾನನೇ ಮನ್ಪೇರು ಓ ಮೇಕ್ಲು ಭಾಗವತಂ ಕೇನೊಂದುಲ್ಲೇರು ಅಕ್ಲು ಬಾರಿ ರೆಸ್ಪೆಕ್ಟ್ ಬರ್ಪುಣಿಗೆ ದೇವತೆನಕ್ಲಿ ನಮ್ಮ ಮಿತ್ ಓ ಮೇಕ್ಲು ಭಾಗವತಕ್ಕೆ ಏನು ನಕ್ಲತೆ ಭಾಗವತ ಗೊತ್ತು ಭಾಗವತಂ ಕಲ್ತೊಂದುಲ್ಲೇರು ಅತೆ ಎಂಕ್ಲೆಗ್ಲ ಅವು ತಿಕ್ಕು ಜಾತ್ ದೇವತೆನಕ್ಲಿಗ್ಲ ದುರ್ಲಭ ಅಂಚಾಯನಿರ್ದವರ ವ್ಯಕ್ತಿ ದೇವೋತ್ತಮ ಪರಮ ಪುರುಷನ ಬೊಕ್ಕ ಆರ್ನ ಭಕ್ತರನ್ನು ಕುರಿತು ಧ್ಯಾನಿಸೋಡು ಅದೇ ಅದು ಮುಲ್ಪ ಪನ್ಪೇರು ಒಂದು ವ್ಯಕ್ತಿ ದಾದ ಮನ್ಪೊಡಿಗೆ ಭಗವಂತನ ಬಗ್ಗೆ ಆರ್ನ ಶುದ್ಧ ಭಕ್ತರೇ ನಮ್ಮ ಧ್ಯಾನ ಮನ್ಪೊಡಿಗೆ ತನ್ನ ಮನಸ್ಸಡ ನೆಲೆಗೊಳ್ಳು ನಾಡೆ ಮುಟ್ಟ ಭಗವಂತನ ನಿತ್ಯ ರೂಪನ ಧಾರಣೆ ಮನ್ಪೊಡು ಧ್ಯಾನಿಸೋಡು ಅಂತ ಪನ್ಪೇರು ಎತ್ತನೇಟ ಭಗವಂತ ನಮ್ಮ ಮನಸ್ಸುಡು ಅಂತುಜೇರು ಅದೇ ಆತನೇಟ ನಮ್ಮ ಆರೇನ್ ಧ್ಯಾನ ಮನ್ಪೊಡಿಗೆ ಅವೇ ಏನು ಮುಲ್ಪ ಪನ್ಪೇರು ಅಂಜದ ಇದನ್ನು ಬಾರಿ ಪೋರ್ಲೋಡ್ ಪ್ರಭುಪಾದ ನಮಗೆ ಎಕ್ಸ್ಪ್ಲೇನ್ ಮನ್ಪೇರು ತುಲೆ ವ್ಯಕ್ತಿ ಸತತವಾದ ತನ್ನ ಮನಸ್ಸನ್ನು ದೇವೋತ್ತಮ ಪರಮ ಪುರುಷಡ ನೆಲೆ ಮನ್ಪೊಡವೆ ತುಲೆ ಒಂದು ವಿಷಯ ಅನ್ಪಂತೆ ಮಾತೆರೆಗ್ಲ ತುಲೆ ಯಾನ್ ಬೇಲೆ ಮಂತೊಂದಿತ್ಲೆಕ್ಕನೆ ದೇವೇರ್ನ ನೆನೆಪ್ ಮನ್ಪೆ ದೇವೇರ್ನ ನೆನೆಪ್ ಮಂತೊಂದಿತ್ಲೆಕ್ಕನೆ ಬೇಲೆ ಮನ್ಪೆ ಇಂದು ರಡ್ಲ ಒಂಜೆ ಬೇತೆ ಬೇತೇನೆ ಏನ ಪ್ರಶ್ನೆ ತುಲೆ ಫಸ್ಟ್ ದ ಯಾನ್ ಬೇಲೆ ಮಂತೊಂದಿತ್ಲೆಕ್ಕನೆ ದೇವೇರ್ನ ನೆನೆಪ್ ಮನ್ಪೆ ದೇವೇರ್ನ ನೆನೆಪ್ ಮಂತೊಂದಿತ್ಲೆಕ್ಕನೆ ಬೇಲೆ ಮನ್ಪೆ ರಡ್ಲ ಒಂಜೆನೆ ಬೇತೇನೆ ಪಲ್ಲೆ ಆನ್ಸರ್ ಕೊರ್ಲೆ ಬೇತೆ ಬೇತತೆ ದೇವರ ದಾದ ಪನ್ಪಂತುಲೆ ಇದನ್ ಮನ್ ನೋಟಿಸ್ ಮನ್ಪುಜರ್ ಮಾತೆಲ್ಲ ಇದನ್ ನೋಟಿಸ್ ಮನ್ಪುಜರ್ ಇಂಚೇನ್ವರ್ ಪಂಡ ದೇವರ ದಾದ ಪನ್ಪೇರ್ ತುಲೆ ಆ ಶಬ್ದ ನಮ್ ಯೂಸ್ ತೆರಿವು ನೋಡ್ ಪಂಡ ಒಂಜಿ ಶ್ಲೋಕ ಉಂಡತೆ ಪಂಡ ನಮ್ಮ ಏತ್ ಶ್ರದ್ಧಾ ಭಕ್ತಿ ಉಂಡು ಆತ್ ಎಡ್ಡೆಡ್ ನಮಕ್ ಅರ್ಥ ಆಪುಂಡು ಭಗವಂತ ದಾದ ಪನ್ಪೇರ್ ಎನ್ಮನೆ ಅಧ್ಯಾಯದ 7ನೇ ಶ್ಲೋಕಡ್ ತಸ್ಮಾ ಸರ್ವೇಷು ಕಾಲೇಶು ಮಾಂ ಅನುಸ್ಮರ ಫಸ್ಟ್ ನೆನೆಪ್ ಮನ್ಪೆರ ಪಂಡೇರ್ ಬೊಕ್ಕ ಯುದ್ಧ ಮನ್ಪೆರ ಅರ್ಜುನ ಪಂಡೇರತೆ ಅರ್ಜುನ ಯುದ್ಧ ಮಂತೊಂದಿತ್ಲೆಕ್ಕನೆ ಎನ್ನ ನೆನೆಪ್ ಮನ್ಪುಲ ಅದೇ ಎನ್ನ ನೆನೆಪ್ ಮಂತೊಂದಿತ್ಲೆಕ್ಕನೆ ಯುದ್ಧ ಮನ್ಪುಲ ಅಂತ ಪನ್ನೆ ಅದೇ ಅಂಚ ನಮ್ಮ ದಾದ ಮನ್ಪೋಡು ದೇವೇರ್ನ ನೆನೆಪ್ ಮಂತೊಂದಿತ್ಲೆಕ್ಕನೆ ನಮ್ಮ ಬೇಲೆ ಮನ್ಪೊಡಿಗೆ ಅವೇ ದೇವೇರ್ನ ನೆನಪು ಮಂತೊಂದಿತ್ತಲೇ ನಮ್ಮ ಬೇಲೆ ಮನ್ಪೊಡಿಗೆ ನಮ್ಮ ಮನಸ್ಸು ಬುದ್ಧಿ ನಮ್ಮ ದೇವರೇ ಕೊರಡಿಗೆ ಅವೇ ಮತ್ತೆ ನಮ್ಮ ನೋಟಿಸ್ ಮನ್ಪೊಡಾಯಿನ ಅವೇ ಭಗವದ್ಗೀತೆ ದೇವರ ದಾನ ಪನ್ಪೇರು ಅವೇ ಐನ್ ನೋಟಿಸ್ ಮಂತೊಂದು ಅವೇ ಅಂದು ಕಲ್ಪೊಡಾಯಿನ ನಮ್ಮ ಅವೇ ಶಾಸ್ತ್ರ ಪಂಡ ಆತು ಅವು ರಹಸ್ಯ ಅದೇ ಆತು ಸುಲಭಡವು ಮಾತೆರೆಗ್ಲ ತೆರೆ ಉಂಜಿ ಅವೇ ಅಂಚದ ಮುಲ್ಪ ತುಲೆ ದಾದಪನ ಒಂದು ವ್ಯಕ್ತಿ ಸತತವಾದ ತನ್ನ ಮನಸ್ಸನ್ನು ಭಗವಂತಡ ನೆಲೆ ಮನ್ಪೊಡು ಕೃಷ್ಣ ವಿಷ್ಣು ರಾಮ ನಾರಾಯಣ ಇತ್ಯಾದಿ ಭಗವಂತನ ಅಗಣೀಯವಾಯಿನ ರೂಪ ಒಂಜೆತ ಚಿಂತನ ಮನ್ಪುನ ಅಭ್ಯಾಸ ಬನ್ನಗ ಆ ವ್ಯಕ್ತಿ ಯೋಗ ಸಿದ್ಧಿನ ತಲುಪೇರು ಅವೇ ಪೂರ ಆಪುಂಡು ನಮ್ಮ ಜೀವನಡ್ ಪೂರ ನಾವು ಗೊಂದಲಡ್ ಬುರುಡು ಇದ್ದೇವೆ ಇಂಚಿನ ಕನ್ಫ್ಯೂಷನ್ ಇತ್ತನತೆ ಔದಾಯಂಚ ಅಂದುದಾಯಿಂಚ ಪೂರ ದಿನ ದಿನ ನಮ್ಮ ದೇವರಡೆ ಎತ್ತು ಆಕರ್ಷಿತ ಆತ್ ನಮಗೆ ಎಡ್ಡೆ ಒಳ್ಳೆ ಬುರ್ದು ಬಲಿಪಡೊಂದು ಇದ್ದೇವೆ ಕೆಲವರು ಅಂಚೇನು ಭಕ್ತಿ ಮನ್ಪುನ ಫ್ಯಾಮಿಲಿ ಬಿಡೋಡು ಅಲ್ಪ ಉಲ್ಲಾರು ಅಲ್ಪ ಭಕ್ತಿ ಮನ್ಪುಲೆ ನರಕಡ್ ಉಲ್ಲರ ಸ್ವರ್ಗಡ್ ಉಲ್ಲರ ಫ್ಯಾಮಿಲಿ ಅಲ್ಪ ಉಲ್ಲಾರ ಅಲ್ಪಡೆ ಭಕ್ತಿ ಮನ್ಪುಲೇವೆ ಪೋಡಿ ಪಡ ಕೆಲವರು ಪೋಡಿಯರು ಅದೇ ಆ ವಿಷಯ ನಮ್ಮ ಓಳು ದೇವರು ಉಂಡತೆ ನಮ್ಮ ಓಳು ಇಲ್ಲ ಅಂತ ಉಪ್ಪುಜಾರು ನಿಕ್ಲೆ ಇಂಚ ಭಕ್ತಿ ಮನ್ಪರು ಅಂತ ಉಪ್ಪ್ಯಾರು ಅವೇ ನೀವು ಶಾಸ್ತ್ರ ಪನ್ಪುನೆ ಅವೇ ನೀವು ಶಾಸ್ತ್ರ ಉಂಡತೆ ಭಾರಿ ಸ್ಪಷ್ಟ ಆದದ್ದು ಆಯ್ಪಂಡ ಈಜಿನ ಶಾಸ್ತ್ರ ತೂಗಿಂದ ನಮ್ಗೆ ಮಸ್ತ್ ವಿಷಯ ಗೊಂದಲ ಒಪ್ಪುಂಡು ಪ್ರತಿಯೊಂದು ವಿಷಯ ನಾನು ಒಂಜೇಟೊಂದು ಹತ್ತು ಪನ್ಪುನೆ ಅದೇ ಇತ್ತೆ ತುಲೆ ಏನು ಒಂಜಿ ಇನಿತ್ತ ವಿಷಯ ಪನ್ಪೆ ಅದೇ ಇನಿ ಮಂಗಲ ಆರತಿ ಪ್ರಾಬ್ಲಮ್ ಆಣಿ ಇಂಕ ಬೊಕ್ಕ ಪಂಡೇರು ಅವೇ ಕ್ಯಾಮರಾ ಸೆಟ್ ಮನ್ಪನಕ್ಲು ಪಂಡೇರು ಪ್ರಭುಜಿ ಇನಿ ಮಂಗಲ ಆರತಿ ಅದೇ ಪ್ರಾಬ್ಲಮ್ ಆಂಡ್ ಅದೇ ಮಾತೆಲ್ಲ ಗೊತ್ತುಂಡತೆ ಎಸ್ ಅದೇ ಒಂಜಿ ಕ್ವಶನ್ ಕೇನ್ಬೆ ಅದೇ ಕೆಲವು ಭಕ್ತರು ಒಪ್ಪೇರು ಬಾರಿ ಶ್ರದ್ಧೆಡ್ ಇನಿ ಫಸ್ಟ್ ಟೈಮ್ ಆದಪ್ಪು
ಮಂಗಳಾರತಿ ಅಟೆಂಡ್ ಆಯ್ರೆ ಬತ್ತೇರು ಅದೇ ಅಂಚದ ಕ್ಯಾಮರಾ ಪ್ರಾಬ್ಲಮ್ ಆದ ಮಂಗಳಾರತಿ ತೋಜತೆ ದೇವರ ಅಕ್ಲೆಗೆ ಮಾರ್ಕ್ ಕೊರ್ಪೆರೆ ಇಜ್ಜ ಪಲ್ನಿಗೆ ದೇವರ ಮಾರ್ಕ್ ಕೊರ್ಪೆರೆ ಇಜ್ಜ ದೇವರ ನೋಟಿಸ್ ಮನ್ಪೆರೆ ಇಜ್ಜ ದಾದೆ ಪಲ್ನೆ ತೊಲೆ ಮಾತಾಜಿ ಪಂಡಿರ್ ತುಯ್ಯ ರಾತಜಿ ದಾದೆ ಕೊರ್ಪೇರು ವೆರಿ ಗುಡ್ ಅವೇ ನಮ್ಮ ಮಂಗಳಾರತಿ ಅಟೆಂಡ್ ಮಂತನ ನಮಕ್ ಫಲ ಬರ್ಪುಂಡವೆ ಐ ಡೌಟೇ ಮನ್ಪುಡ್ಚೇರ್ಲ ಅವೇ ಇಂದು ಶಾಸ್ತ್ರನೇ ಪನ್ಪುಂಡು ಇತೆಂಕ್ ಪುರಾಣದ ಶ್ಲೋಕ ತೋಜಾರ ಇಜ್ಜಿ ಟೈಮ್ ಇಜ್ಜಿ ನಾನು ತೋಜದ್ವೆ ಅದು ಪುರಾಣ ಇದನ್ ಪನ್ಪುಂಡು ಅಂಚ ನಮ್ಮ ದೇವರನ ದರ್ಶನ ಮನ್ಪುಡು ಹೂವೇ ಅವಡು ನಮ್ಮ ಸೇವೆ ಮನ್ಪೆರನ್ ಬತ್ತ ಹೂವೇ ಕಾರಣ ನಮ್ಮ ಸೇವೆನ ಬೇತಕ್ಲೆ ಕೊರಿಯರು ನಮಕ್ ಫುಲ್ಲು ಸೇವೆದ ಫಲ ಬತ್ತ ಸೇವೆ ಮನ್ಪಂದೇನೆ ಇನ್ನು ಅಂಚದ್ ನಿಕ್ಲೆ 8 ಜನ ಶ್ರದ್ಧೆಡು ಮಂಗಳಾರತಿ ಜಾಯಿನ್ ಆಯರು ತುಯ್ಯರ್ ಆಯ್ಜಿ ಅದೇ ಮಾರ್ಕ ಬತ್ತ ನಿಕ್ಲೆಗೆ ಅವೇ ನೀವು ಅಧ್ಯಾತ್ಮ ನೀವು ಶಾಸ್ತ್ರ ಪನ್ಪುನವೇ ಯಾಕೆ ಶಾಸ್ತ್ರ ತೆರಿಯೋಡು ಪನ್ಪುನ ಯಾಕೆ ಶಾಸ್ತ್ರ ತೆರಿನೊಂಡತೆ ನಾವು ಗೊಂದಲನೇ ಅಪ್ಪುಜಾಯಿ ದೇವರನ ಇಚ್ಛೆ ಅದೇ ದೇವರ ಇಚ್ಛೆ ಅಂದ್ರೆ ಎನ್ನದು ತೆರಿನಾಕಲ್ ದಾವೆ ಅನ್ಪುಜರು ಬೇಜಾರು ಮನ್ಪುಜರು ಫುಲ್ ಮಾರ್ಕ್ ಅವೇ ಫುಲ್ ಮಾರ್ಕ್ ಅಂದ್ ಫುಲ್ ಮಾರ್ಕ್ ತಿಕ್ಕಣವೇ ಇಲ್ಲ ಇಟ್ಟು ಬೇಜಾರು ಮನ್ಪುಡು ನಿಜ ಜಾಯಿನ್ ಆಯ್ನ ಹಾಕ್ಲಿಗೆ ದೇವರಂತೂ ಮಾರ್ಕ್ ಕೊರ್ಪೇರು ಅವೇ ದೇವರು ತೂಪೇರು ಅವೇ ಕೊಡೆ ಕೇಂದ್ರ ಶ್ಲೋಕ ಕೇಂದ್ರ ಇನ್ನು ಮಂಗಳಾರತಿಗೆ ಜಾಯಿನ್ ಆಗ್ತಾರೋ ದೇವರ ಮಾರ್ಕ್ ಕೊರಿಯರ್ ಅವೇ ನಿಕ್ಲೆ ಇನ್ನು ಗೊತ್ತಾಂಡ್ ರಿಸಲ್ಟ್ ಬತ್ತನ್ ಅವೇ ಇದನ್ನ ನಮ್ಮ ಅರ್ಥವಂತು ನಾವು ಶಾಸ್ತ್ರ ತೆರೆಯೋಡು ಪಂಪನೆ ಈಗ ಅಂಜ ಶಾಸ್ತ್ರ ಪೂರ ವಿಷಯ ನಮಕ್ ಓಲ ಗೊಂದಲ ಇಜ್ಜಿ ಪೂರಾ ಕ್ಲಾರಿಟಿ ಬರ್ಪುಂಡು ಅವೇ ಹೀಗೆ ಗೀತಡ ಕೃಷ್ಣ ಬಂದು ನಮ್ಮ ಜೀವನ ಮುತ್ತು ಬರ್ರೇನೆ ಆಪನೆ ಶಾಸ್ತ್ರದ ಮೂಲಕ ಶಾಸ್ತ್ರ ನಮಕ್ ಬೇಸಿಕ್ ಫೌಂಡೇಶನ್ ಅವು ಅವೇ ಅಂಚದ ಐಕೋಸ್ಕರ ಏನ್ ಪನ್ನೆ ಈ ವಿಷಯನ ಪಂಡೇರೆಗ್ಲ ಗೊಂದಲ ಬರ್ರೆ ಬಲ್ಲಿ ಅದೇ ಹೆಚ್ಚಿನಕ್ಲೆಗೆ ಅಂಚ ಆಪುನ್ ಅದೇ ಇನ್ನು ಜಾಯಿನ್ ಆಯ ಪ್ರಭುಜಿ ತುಯ್ಯರ್ ಆಯ್ಜಿ ಅವೇ ಅವೇ ದೇವರೆಲ್ಲ ಟೆಸ್ಟ್ ಬಂತನೆ ತೂಕ ಎಲ್ಲ ಬರ್ಪೇರ ಇನ್ನು ತುಯ್ಯರ್ ಆಯ್ಜಿ ಬಂದು ಅಂದ್ ಅದೇ ಎಲ್ಲ ಅವಳ ದೇವರನ್ನ ಟೆಸ್ಟ್ ಬಂದತೆ ದೇವರ ಮಸ್ತ್ ಟೆಸ್ಟ್ ಅನ್ಪೇರು ಮೂವನ್ನವೇ ಆತು ಸುಲಭಡ ಆರು ಮುಡುಪೂಜೆ ಇದು ನಮ್ಮ ಹರೇ ಕೃಷ್ಣವೇ ಅಂಚದ ಮುಲ್ಪದ ಆದ ಪನ್ಪೇರು ಪ್ರಭುಪಾದ್ ಪನ್ಪೇರು ಅಂಚದ ಭಗವಂತ ಸುಮಾರು ಪುದರುಂಡು ಕೃಷ್ಣ ವಿಷ್ಣು ರಾಮ ನಾರಾಯಣ ಇಂಚಿನ ಅಗಣಿತವಾಯಿನ ರೂಪದ ಒಂಜೆ ಚಿಂತನೆ ಅಭ್ಯಾಸ ಬನ್ನಗ ಆ ವ್ಯಕ್ತಿ ಯೋಗ ಸಿದ್ಧಿನ ತಲುಪು ಎಂದು ಅಂಚದ ಇದನ್ನು ಬ್ರಹ್ಮ ಸಂಹಿತೆಡು ದೃಢಪಡಿಸಲಾತಂಡು ಏರ್ ಭಗವಂತನ ಬಗ್ಗೆ ಶುದ್ಧ ಪ್ರೇಮನ ಬೊಲೆಪಾವನ್ ಬೇರ ಬೊಕ್ಕ ಏರ್ನ ಕಣ್ಣು ದಿವ್ಯ ಪ್ರೇಮ ಅಂಚದು ದಾದ ಪನ್ಪೇರ್ ಪಂಡ ಪ್ರೇಮಾಂಜನ ಚುರಿತ ಭಕ್ತಿ ವಿಲೋಚನೇನ ಪಂಡ ಪ್ರೇಮದ ಅಂಜನರ್ದು ಲಿಪ್ತ ಆದುಪ್ಪೆರ ಅಂಚಿನಕ್ಲು ಸದಾ ತನ್ನ ಹೃದಯಡ್ ದೇವೋತ್ತಮ ಪರಮ ಪುರುಷನ ತೂಪೆರು ಭಕ್ತಿರ್ ವಿಶೇಷವಾದ ಅರ್ನ ಶ್ಯಾಮ ಸುಂದರ ನೀಲ ಸುಂದರ ರೂಪನ ತೂಪೆರು ಅವು ಯೋಗದ ಪರಿಪೂರ್ಣತೆ ಮನಸ್ಸು ಕ್ಷಣಲ ವಿಚಲಿತ ಆವಂದ್ ನಂಚೆನೆ ಈ ಯೋಗ ಪದ್ಧತಿನ ಪಂಡ ನಮ್ಮ ದುಂಬು ಕೊನೋಡು ಅಂಚದು ಇಂದು ಆಕ್ಚುಲಿ ಮುಲ್ಪೊಂಜಿ ತುಲೆ ಮಂತ್ರ ಉಂಡು ಅವದಾದೆ ಪಂಡ ನೆತ್ತ ಋಗ್ವೇದದವೆ ಓಂ ತದ್ ವಿಷ್ಣು ಪರಮಂ ಪದಗುಂ ಸದಾ ಪಸೆಯಂತಿ ಸೂರಯಃ ಅಂಚದು ಮಾತಾ ದೇವಿ ದೇವತೆ ನಕ್ಲಿಗೆ ಪಂಡ ವಿಷ್ಣುನ ಚರಣ ಕಮಲದ ಆಶ್ರಯಕ್ಕೆ ತೊಂದರಿಗೆ ತುಲೆ ಅಂಚದು ಇದೇನು ನೆಟ್ ಪನ್ಪೇರು ವಿಷ್ಣು ರೂಪ ಅತಿ ಉನ್ನತ ವ್ಯಕ್ತಿತ್ವದಾದುಂಡವು ಆ ರೂಪ ಸದಾ ಸತ್ಪುರುಷರಿಗೆ ದಾದಾಪುಣು ಗೋಚರಿಸವಣೈನ ಮುಲ್ಪ ಪನ್ನೊಂದು ಪೊಪ್ಪೇರು ಅವೇ ಅಂಚ ನೆಕ್ಸ್ಟ್ ಪ್ಯಾರಾಗ್ರಾಫುಡು ಪ್ರಭುಪಾದ್ ಪನ್ಪೇರು ಭಕ್ತಿ ಒರಿಯೇ ಮಂದಿರಡ್ ಭಗವಂತನ ಆರಾಧಿಸನಗ ಅವೇ ಉದ್ದೇಶ ಈಡೇರುಂಡು ಅವೇ ಅಂಚದ ಮಂದಿರಡ್ ಭಕ್ತಿ ಸೇವೆಗ್ಲ ಭಗವದ್ ರೂಪಗ್ಲ ಧ್ಯಾನಗ್ಲ ಒವೇ ವ್ಯತ್ಯಾಸ ಇಜ್ಜವೆ ಪಂಡ ಭಕ್ತಿ ಸೇವೆ ಮನ್ಪು ನಾವು ಧ್ಯಾನ ಹಿಡ್ದಲ್ಲ ಶ್ರೇಷ್ಠವಾಯಿನ ಐಕ್ ಒವೇ ವ್ಯತ್ಯಾಸ ಇಜ್ಜಿನ್ ಪನ್ಪೇರ್ ದಾಯ ಪಂಡ ಭಗವದ್ ರೂಪ ಮನಸ್ಸಡ್
ತೋಜಡ್ ಇಜಿಂಡ ಉವೆ ಮೂಲ ಧಾತುಡು ತೋಜಡ್ ರಡ್ಲ ಒಂಜೆ ಅಂಚದ ಭಗವದ್ ದರ್ಶನ ಹೊಂದರೆ ಭಕ್ತರಿಗೆ ಇನ್ಮ ಬಗೆದ ರೂಪಲು ಮುಕ್ತವಾದು ಪನ್ಪೇರ್ ಪಂಡ ಎನ್ಮ ತುಲೆ ಪನೊಂದು ಅರ್ಚಾ ವಿಗ್ರಹದ ವಿಷಯ ಪನ್ಪನೆ ಅಂಚದ ಇನ್ಮ ಬಗೆದ ರೂಪ ಉಂಜಿ ಮರುಳು ಮರುಳು ಪಂಡ ಪೊಯ್ಯೆ ಬೊಕ್ಕ ಮಣ್ಣು ಮರ ಈಜಿನ ಶಿಲೆಟ್ ನಿರ್ಮಿಸವಲಿ ಪಂಡ ಈ ಎನ್ಮ ಓನ್ ಪನ್ಪೆರ್ ನೆಕ್ಸ್ಟ್ ಬಾಕಿದ ಅವೇ ಮೂರು ನಾಲಾಂಡ್ ಅವೇಕ್ಲೇನ ಮನಸ್ಸಡ್ ಧ್ಯಾನಿಸವಲಿ ಇಜಿಂಡ ರತ್ನಲೇರ್ದು ಧಾತುಲೇರ್ದು ವರ್ಣಾ ಚಿತ್ರಲೇರ್ದು ತಯಾರಿ ಸವಲಿ ಅಣ ಪೂರ ರೂಪದ ಮಹತ್ವ ಉಂಜೆ ಅವೇ ಪೂರೈಕ್ಲ ಮಹತ್ವ ಉಂಜಿ ಅಂದ್ರೆ ಸ್ಪಷ್ಟವಾದ ಪನ್ಪೇರ್ ಆಕ್ಚುಲಿ ಈ ವಿಷಯ ಬರ್ಕೊಂಡು 11ನೇ ಸ್ಕಂದ ಭಾಗವತ ಮಾಡವೆ ಈ ವಿಷಯದ ಬಗ್ಗೆ ಕೃಷ್ಣ ಭಗವಂತನೇ ಉದ್ಧವಗ್ ಪನೊಂದು ಪೋಪೇರು ಉದ್ಧವ ಗೀತೆಡ್ ನೆತ್ತ ಪೂರ ವರ್ಣನೆ ಉಂಡು ಅಲ್ಪ ಈ ವಿಷಯನ್ ಪಂತೇರು ಭಗವಂತನೇ ಅಂಚದ ಮನಸ್ಸದ ಧ್ಯಾನ ಮನ್ಪುನಯೇ ಮಂದಿರಡ್ ಪೂಜೆ ನಕ್ಲೇರ್ದಲ ಅನನ್ಯ ರೂಪನ ತೂಪೆ ಪಂಡದತ್ತು ದೇವೋತ್ತಮ ಪರಮ ಪುರುಷನ ಪರ ತತ್ವ ಅಂಚಾಯನೆಡ್ದು ಉಭಯ ರೂಪಲೆಡ್ ವಾ ವ್ಯತ್ಯಾಸಲ ಇಜ್ಜಿ ತುಲೆ ಇತ್ತ ನಮಕ್ ಇಂಚ ಫಿಸಿಕಲ್ ಆದ ಪೂಜೆ ಮನ್ಪೆರ ಆ ಪೂಜೆ ಅವಾಗ ನಮ್ಮ ಉಂಡತೆ ಮಾನಸಿಕವಾದ ಪೂಜೆ ಮನ್ಪೊಲಿಗೆ ದೇವರನ್ನು ಸ್ವೀಕಾರ ಮನ್ಪೊಲಿಗೆ ಪಣ ಕೆಲವರಿಗೆ ಆಪುಂಡು ಸೂತಕ ಅದೇ ಸೂತಕಡೆ ಅನೆಂಚ ಭಾಗವತಂ ಮುಟ್ಟುನೆ ಬೊಕ್ಕ ಅನೆಂಚ ದೇವರಿಗೆ ಊದುಬತ್ತಿ ಪೊತ್ತವನೆ ಆರತಿ ಇಂಚ ಮನ್ಪುನೆ ಅಪಗ ಅಕಲ್ದಾದ ಮನ್ಪೋಡು ಮಾನಸಿಕವಾದ ಮನ್ಪೋಡು ಅವೇ ಅವು ದೇವರು ಸ್ವೀಕಾರ ಮನ್ಪೇರು ಅಂಚ ಭಗವಂತನ ನಿತ್ಯ ರೂಪನ ಕಡೆಗಣಿಸರ ಇಚ್ಛೆ ಮನ್ಪುನ ನಿರಾಕಾರವಾದಿನಕ್ಲುವೇ ವರ್ತುಲ ಆಕಾರನ ಕಲ್ಪನೆ ಮನ್ಪೇರು ಅಕ್ಲು ರೂಪ ಇತ್ತನ ಓಂಕಾರಗ ವಿಶೇಷವಾದ ಪ್ರಾಶಸ್ತ್ಯ ಕೊರ್ಪೇರು ಓಂಕಾರ ಭಗವಂತನ ಅಕ್ಷರ ರೂಪ ಪಣದ ಭಗವದ್ಗೀತೆಡ್ ಪನ್ಪೇರು ಅದೇ ಭಗವಂತನ ಶಬ್ದಾವತಾರ ಯಾನ ಅಕ್ಷರಲೇಡ್ ಓಂ ಅದೇ ಭಗವಂತ ಪನ್ಪೇರು ಅಂಚದು ಪಂಡ ಭಗವಂತನ ಶಬ್ದಾವತಾರ ಇಂಚಿನ ಪಂಡ ಓಂ ಅವೇ ಓಂ ಪನ್ಪುನ ಶಬ್ದಾವತಾರ ಇದೆ ನಮ್ಮ ಅರ್ಥ ಮಂತು ನೋಡು ಭಗವಂತನ ಬೇತೆ ಬೇತೆ ಅವತಾರ ಉಂಡವೆ ಅವೇ ರೀತಿ ಪ್ರತಿಮಾ ರೂಪಲ್ಲ ಬೊಕ್ಕ ಭಗವದ್ ರೂಪದ ವರ್ಣ ರೂಪಲ್ಲ ಉಂಡು ಅಂತ ಪನ್ಪೇರು ಅಂಚ ನೆಕ್ಸ್ಟ್ ಮುಲ್ಪ ಈ ವಿಷಯ ತೆರಿಪಾವೇರು ಈ ಶ್ಲೋಕದ ಪುಣ್ಯ ಶ್ಲೋಕ ಯಶಸ್ಕರಂ ಪನ್ಪುನ ಅರ್ಥಯುಕ್ತವೈನ ಪದ ಭಕ್ತರೇನು ಪುಣ್ಯ ಶ್ಲೋಕ ಅಂದ್ ಪನರ ಪುಣಿತೆ ಮಹಾಭಾರತಡು ಈರೇನ್ ಪಂಡ ನಮಕ್ ಸುಮಾರು ಜನತ ಉಂಡು ಬೇರೆ ನಲ ಮಹಾರಾಜರೇನ್ ಪುಣ್ಯ ಶ್ಲೋಕ ಅಂತ ಪನ್ಪೇರು ಅವೇ ಆರೇನ್ ನೆನೆಪ್ ಮಂತಂಡಲಗೆ ನಮ್ಮ ಪಾಪ ಪರಿಹಾರ ಆಪುಣಿದೆ ನಲ ಮಹಾರಾಜರು ಸುಮಾರು ಉಳ್ಳೇರು ಬೇತೆ ಬೇತೆ ರಾಜ ಉಳ್ಳೇರಿತೆ ಇದನ್ನು ಮಂಗಲಾಷ್ಟಮಿಗಳು ಪನ್ಪೇರು ಅವೇ ಮಂಗಲಾಷ್ಟಮಿಗಳು ಪೂದರ ರಾಜೇರ್ ನಕ್ಲನ ಪೂರ ಪುದರ್ ಬರ್ಪುಂಡು ನಮ್ಮ ಮಂಗಲಾಷ್ಟಕ ಕೇಂದತೆ ಕೇನ್ನಕ್ಲೆ ಗೊತ್ತು ನಂಚದ ಭಕ್ತನ ಪುಣ್ಯ ಶ್ಲೋಕ ಅಂದ್ ಪನರಾತಂಡು ಉರಿಯ ಭಗವನ್ನಾಮ ಕೀರ್ತನೆರ್ದು ಶುದ್ಧ ಆಪು ನಂಚಿನ ಪುಣ್ಯಶಾಲಿ ಭಕ್ತೆ ನಾಮ ಕೀರ್ತನ ಮಾತ್ರದಲ ಶುದ್ಧ ಆವುಲಿ ಭಗವಂತನ ಶುದ್ಧ ಭಕ್ತಗ್ಲ ಬೊಕ್ಕ ಸ್ವಯಂ ಭಗವಂತಗ್ಲ ಅಭಿನ್ನ ಅವೇ ಪನ ಭಕ್ತರಿಗೆ ಭಗವಂತಡೇ ತಾಂದು ಭಕ್ತರ್ನ ನೆಟ್ಲ ಆಪುಂಡು ಶುದ್ಧ ಭಕ್ತರ್ನ ಇನ್ನೂಪ ಪನ್ಪೇರು ಪ್ರಭುಪಾದ ಅವೇ ಭಗವಂತನ ಶುದ್ಧ ಭಕ್ತಗ್ಲ ಬೊಕ್ಕ ಸ್ವಯಂ ಭಗವಂತಗ್ಲ ಅಭಿನ್ನ ಅವೇ ಅಂಚದ ಪುಣ್ಯ ಭಕ್ತನ ನಾಮ ಕೀರ್ತನೆ ಕೆಲವರ ಸುಲಭ ಅದೇ ಇಂದು ಮಸ್ತ್ ಪವಿತ್ರವಾಯಿನ ಪ್ರಕ್ರಿಯೆ ಶ್ರೀ ಚೈತನ್ಯ ಮಹಾಪ್ರಭು ಸಲ ಗೋಪಿಯರ್ನ ಪುಣ್ಯನಾಮ ಕೀರ್ತನೆ ಮಂತೊಂದಿಪ್ಪನಾಗ ಆರ್ನ ಶಿಷ್ಯರಿಗೆ ಪಣ ಗೋಪಿನಕಲ ಕೀರ್ತನೆ ಮಂತೊಂದಿತ್ತೇರಿ ಗೋಪಿಕಾಸ್ತ್ರೀಯರ್ನ ನಿಕಲು ಗೋಪಿಯರ್ ನಾಮ ಕೀರ್ತನೇನ ಪಂಡ ದಾಯ ಮಂತೊಂದುಲ್ಲರು ಕೃಷ್ಣನ ನಾಮ ದಾಯ ಇಜ್ಜಿಂದ್ ಚೈತನ್ಯ ಮಹಾಪ್ರಭು ಆರ್ ಭಗವಂತ ಅಂಚದ ಅಕಲ್ ಟೀಕಿ ಸೈರ್ಗೆ ಶ್ರೀ ಚೈತನ್ಯ ಮಹಾಪ್ರಭು ಈ ಟೀಕೆದ್ದು ಸಿಡಿ ಮಿಡಿ ಆದ್ ಅಂಚಾಯನ ಹಿಡ್ದವರ ಅಕಲ್ಡ ಬೊಕ್ಕ ಆ ಶಿಷ್ಯಡ ತಪ್ಪು ಭಾವನೆ ನುಂಡು ಮಂತರಿಗೆ ಕೀರ್ತನೆದ ದಿವ್ಯ ಪ್ರಕ್ರಿಯೆದ ಬಗ್ಗೆ ಪಂಡ ಅಕ್ಲೆಗ್ ಉಪದೇಶ ಮಂತರೆಗೋಸ್ಕರ
ಅಕ್ಲು ಶಿಷ್ಯರೇನ ದಂಡಿಸಾರೆ ಇಚ್ಛೆ ಮಂತರಿಗೆ ಆ ಶಿಷ್ಯರೇನೆ ಅರ್ ದಂಡಿಸಾರೆ ಅಲ್ಪ ಅಕ್ಲೇನೆ ಅರ್ ಗಿಡ ಪೇರು ಪಂಡ ನಮ್ಮ ಈ ಭಾಗವತಮ್ ಅಂಚೆನೆ ಮುಲ್ಪ ತುಲೆ ಸೆಕೆಂಡ್ ಪ್ಯಾರಾಗ್ರಾಫ್ ಪ್ರಭುಪದ ಪೂರ ಎಕ್ಸಾಂಪಲ್ ಕೊರ್ಪೇರು ಭಗವಂತನ ಅತಿಶಯ ಪಂಡ ಆರ್ನ ಕ್ರಿಯೆಲೆಗೆ ಸಂಬಂಧಿಸೈನ ಭಕ್ತರು ಪಂಡ ಈ ಭಾಗವತ ಫುಲ್ ಉಂಡತೆ ಭಗವಂತ ಅರ್ನ ಭಕ್ತರ್ನ ವಿಷಯದ ಚರ್ಚೆನೆ ಉಪ್ಪನೆ ಇಡೀ ಅರ್ಜುನ ಪ್ರಹ್ಲಾದ ಜನಕ ಮಹಾರಾಜ ಬಲಿ ಮಹಾರಾಜ ಇಂಚಿನ ಸುಮಾರು ಬಾಕಿದ ಸನ್ಯಾಸಿ ನಕ್ಲ ಪಂಡಾಂಡ ಗೃಹಸ್ಥರಾದಿತ್ತನ ತುಲೆ ಬೊಕ್ಕ ಅಲ್ಪರ್ದ ಪ್ರಹ್ಲಾದ ಮಹಾರಾಜ ಬೊಕ್ಕ ಬಲಿ ಮಹಾರಾಜರ ನಂಚಿನಕ್ಲ ಅಸುರ ಕುಲಟ್ ಪುಟ್ಟುದಿತ್ತನ ತುಲೆ ಅಕ್ಲ ಅಸುರ ಕುಲಟ್ ಪುಟ್ಟನಕ್ಲ ಅಂಚದ ಪ್ರಹ್ಲಾದ್ ಮಹಾರಾಜರ ಪೊಪ್ಪ ಮಲ್ಲ ದಾನವ ಮಲ್ಲ ಅಸುರ ಆದಿತ್ಯರ ಬೊಕ್ಕ ಬಲಿ ಚಕ್ರವರ್ತಿ ಮಹಾರಾಜ ಪ್ರಹ್ಲಾದನ ಪುಳ್ಳಿ ಅವೇ ಬಲಿ ಮಹಾರಾಜರ ಪ್ರಹ್ಲಾದನ ಪುಳ್ಳಿ ಅಂಚದ ಪ್ರಹ್ಲಾದನ ಮಗೆ ವಿರೋಚನ ಮಗೆನೆ ಬಲಿ ಅವೇ ಅಂಚದ ಪುಳ್ಳಿ ಮುಲ್ಪ ಪನ್ಪೇರು ಆಂಡ ಆರು ಭಗವಂತನ ಸಂಗರ್ದು ಆತೆ ಪ್ರಸಿದ್ಧ ಆದಿತ್ಯರು ಅದೇ ಭಗವಂತನೊಟ್ಟಿಗೆ ನಿತ್ಯ ಸಂಬಂಧ ಹೊಂದಿನಕ್ಲಿ ಏರೇ ಆವಡು ಭಗವಂತನೊಟ್ಟಿಗೆ ಗುಣಗಾನ ಮನ್ಪೇರು ಅಂಚ ತಾತ್ಪರ್ಯ ಇಂಚಿನ ಪಂಡ ಪರಿಪೂರ್ಣ ಯೋಗಿ ಸದಾ ಭಗವದ್ ರೂಪದ ದರ್ಶನದ ಅಭ್ಯಾಸ ಇತ್ತನ ಕ್ಲಾದು ಪೊಡು ಬೊಕ್ಕ ಮನಸ್ಸಿನ ಅಂಚೆನೆ ನೆಲೆ ಮನ್ಪುನಾಡೆ ಮುಟ್ಟ ಅಕ್ಲು ಯೋಗಾಭ್ಯಾಸನು ಮುಂದುವರಿಸೋಡು ಅವೇ ಮನಸ್ಸು ಉಂಟುಂಡು ಭಕ್ತಿ ಮಂತ್ಲೆ ಗತುಲೆ ಮುರನೆ ಪಂಡೆ ಹೆಚ್ಚಿನ ಭಕ್ತರಿಗೆ ಅನುಭವ ಆದಿತ್ತು ಇತ್ತ ನಮ್ಮ ಸಾಧನೆ ಎಡ್ಡೆ ಮನ್ಪದೆ ನಮಕ್ ಯಾಪಲ ದೇವರನ್ನೇ ಯೋಚನೆ ಬರ್ಪುಂಡು ಅದೇ ನಮ್ಮ ಮಿತ್ತು ಬೈದ ಅವ್ ನಾವು ಗೊತ್ತಾ ಒಂದು ಇಜ್ಜಾತೆ ಅದೇ ನಾವು ಚೂರು ಯೋಚನೆ ಮಂತನ ದುಂಬು ಏನು ಇಂಚಿತ್ತೆ ಇತ್ತೆ ಕಂಪೇರ್ ಮಂತಂಡ ಇತ್ತ ನಮಕ್ ದಿನಟ್ಟು ಜಾಸ್ತಿ ಅದೇ ದುಂಬುದೆಲಕ್ಕೆ ಇಜ್ಜದೆ ದುಂಬು ಅಲ್ಪದ ಮುಲ್ಪದ ಸುದ್ದಿ ಪಾತ್ರ ಅಂತ ಇತ್ತೆ ಆಯ್ನಾತ ದೇವರನ್ನೇ ಚಿಂತನೆ ಬರ್ಪುಂಡವೆ ನಮ್ಮ ಅನುಭವ ಬರ್ಪುಂಡವೆ ಇದನ್ನು ಶಾಸ್ತ್ರ ಸ್ಪಷ್ಟವಾದ ಪನ್ಪುಂಡವೆ ಅಂಚದ ಇತ್ತ ನಮ್ಮ ಇಡೇಗೆ ಇನ್ನಿತ ಕ್ಲಾಸನ್ನು